ಏಣವಿನ ತೃಣಂಬಿನ ಚಲತೆ ಪಂಪಿನ ಪಾತಿರದ ಲೆಕ್ಕನೆ ದೇವೇರನ ಸಂಕಲ್ಪದಂತೆ ಒಂಜಿ ಪಂತಿ ಕಟ್ಟಿಲ ಅಲ್ಗಂದಿಗೆ ಇನ್ನಿತ ಕಾರ್ಯಕ್ರಮವನ್ನು ಹೊರಲು ಮಲ್ತು ಕೊರಲಿ ನಮ್ಮ ಮಾತ ಸಮಾಜದ ಜನಕಲಿನ ಸುಭೀಕ್ಷಣೆಯಲ್ಲಿ ಪಂಪಿನ ಆಶಯದೊಟ್ಟಿಗೆ ತುಳುನಾಡದ ಗಂಡಕಲೆ ಯಕ್ಷಗಾನೀಯ ಶೈಲಿಡ್ ಇನ್ನಿತ ಪ್ರಾರ್ಥನೆಯನ್ನು ಮಲ್ಪರೆಯಲೇರು ಶ್ರೀ ರತ್ನಾಕರ್ ಆಳ್ವ, ಶ್ರೀ ರಾಘವೇಂದ್ರ ರಾವ್ ಬೊಕ್ಕ, ಶ್ರೀ ಶಶಾಂಕ್ ರಾವ್. ಶ್ರೀ ಗುರುಗಣಾಧಿಪತಿಭ್ಯೋ ನಮಃ. ಶ್ರದ್ಧಾ ಭಕ್ತಿಡು ದೇವರ ಸುಗಿದಿನಂಚಿನ ಸರದೆ ಬಂದುಲೆಗ್ ಸೊಲ್ಮೆಲು ಪರಮ ಕಾರಣಿಕದ ಅಪಾರ ಮಹಿಮೆದ ಕ್ಷೇತ್ರ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ದೇವಿಪುರ. ಇತಿಹಾಸ ಪ್ರಸಿದ್ಧ ಶ್ರೀ ಕ್ಷೇತ್ರ ಕೊಲ್ಲೂರದ ಮೂಕಾಂಬೆ ಅಪ್ಪೆನ ಸಾತ್ವಿಕ ಶಕ್ತಿನ ಪರಮ ಪೂಜ್ಯ ಆದಿಶಂಕರಾಚಾರ್ಯರನ ಶಿಷ್ಯರು ಸ್ಥಾಪನೆ ಮಲ್ತಿನ ಪುಣ್ಯಕ್ಷೇತ್ರನೇ ಶ್ರೀದೇವಿ ಪುರ ಕ್ಷೇತ್ರದ ದುರ್ಗಾಪರಮೇಶ್ವರಮ್ಮನ ಕ್ಷೇತ್ರ. ದೈನಂದಿನ ಜೀವನೋಡು ಬರ್ಪಿನ ಕಷ್ಟಕೋಟಲೇನು ಮಟ್ಟೆರಡು ಪಾಡ್ದು ಮಾನಾದ ಚಿಂತೆ ಪಂಪಿನ ಚಿತೆನು ಸೊಡ್ಪುನ ಬೇನೆ ಬೇಸರನು ದೂರ ಮಲ್ಪುನ ಕರುಣಾಮಯಿ ಅಪ್ಪೆ ಉಳ್ಳಾಲ್ತಿ. ಶ್ರದ್ಧೆದ ಆಸ್ತಿಕ ಬಂಧುಲು ಪೂರ ಒಟ್ಟು ಸೇರ್ದು ಅಪ್ಪೆ ಉಳ್ಳಾಲ್ತಿಗೆ ಒಂಜಿ ಬ್ರಹ್ಮರಥದ ಸಮರ್ಪಣೆದ ಕಟ್ಟಿನ ಮಲ್ಲಕನ ಇನಿ ಸಾಕಾರ ಆಂಡ್ ಮಾತ ಭಕ್ತರಿಗದ ಸಂಭ್ರಮದ ದಿನ.
ಸೂತು ದಿನತ ಪಜ್ಜೆಡ್ದು ಸಾಕಾರ ಆಪುನ ಮುಟ್ಟದ ವಿಚಾರಲೇನು ಆಶಯಲೇನು ಸ್ವಾಗತ ನುಡಿದೊಟ್ಟಿಗೆ ಪ್ರಾಸ್ತಾವಿಕ ನುಡಿದ ಒಟ್ಟಿಗೆ ನಮ್ಮೆದುರುದು ಎಲ್ಲರೂ ಶ್ರೀ ಕ್ಷೇತ್ರದ ವ್ಯವಸ್ಥಾನ ಸಮಿತಿದ ಸದಸ್ಯರ ನೆಂಚಿನ ಶ್ರೀ ಮೋಹನ್ ದಾಸ್ ಶೆಟ್ಟಿ ನೆತ್ತಿಲ ಬಾಳಿಕೆ. ಬ್ರಹ್ಮರಥ ನಿರ್ಮಾಣ ಸಮಿತಿದ ಈ ಬ್ರಹ್ಮರಥ ಸಮರ್ಪಣಾ ಕಾರ್ಯಕ್ರಮವು ಸಭಾ ಕಾರ್ಯಕ್ರಮ ಆವಡು ಪನ್ಪುನ ನೆಟ್ಟಿಡು ಆ ಸಮಿತಿ ತಕ್ಕಲು ಆಲೋಚನೆ ಪನ್ಪುನಗ ಆಶೀರ್ವಚನ ಕೊರಿಯರೆ ಪರಮ ಪೂಜ್ಯ ಪೇಜಾವರ ಸ್ವಾಮಿಲಿಡ ವಿನಂತಿ ಪನ್ಪುನಗ ಆರು ಸಂತೋಷರು ಒಪ್ಪುದು ಬೈದೇರು ದಯಪಣ್ಣದಿಂದ ಯಾಕೆ ಕಾರಣ ಕರಿನ ಮಾರನೇ ಮಿದ ಪಕ್ಕ ವಿಜಯದಶಮಿದ ಸಂದರ್ಭಡು ಈ ಬ್ರಹ್ಮರಥದ ಸಂಕಲ್ಪ ಮನ್ಪುನ ಸಂದರ್ಭಡು ಆರು ಆಶೀರ್ವಚನ ಮಂತದಿರ್ತೀರಿ ಇನಿ ಅವೇ ಸ್ವಾಮಿಲು ಹೊತ್ತದು ಸಮರ್ಪಣಾ ಕಾರ್ಯಕ್ರಮಡು ಆಶೀರ್ವಚನ ಕೊರಿಯರುಳ್ಳಿ ಯಾನು ಸ್ವಾಮಿಲ್ನ ಬಗ್ಗೆ ಹೆಚ್ಚಿಗೆ ಪನ್ಪುಜಿ ನಂಗೆ ಮಾತೆರೆಗಳ ಗೊತ್ತುಂಡು ಪಂಡ ವಿಶೇಷತೆ ಪಂಡ ನಂಗೆ ಮಾತೆರೆಗಳೊಂಜಿ ಈ ದಕ್ಷಿಣ ಭಾರತಗೆ ಒಂಜಿ ಗೌರವ ತಿಕ್ಕುನ ಸ್ಥಾನಗೂ ಆರು ಏರಿದೇರು ಅಯೋಧ್ಯೆಡು ನಿರ್ಮಾಣ ಆಪುನ ಆ ನಮ್ಮ ಹಿರಿಯಕ್ಕನ ಕನಸು ಶ್ರೀರಾಮ ಮಂದಿರದ ನಿರ್ಮಾಣ ಕಾರ್ಯದ ಆ ಒಂಜಿ ಜವಾಬ್ದಾರಿದ ಸಂಸ್ಥೆಗೊಂಡ ಐಟ್ ದಕ್ಷಿಣ ಭಾರತದ ಏಕೈಕ ಪ್ರತಿನಿಧಿ ಪರಮ ಪೂಜ್ಯ ಸ್ವಾಮಿರು ಅವತ್ತಂದೆ ಆರು ಕರ್ನಾಟಕದ ನನಲ ನಮ್ಮ ಸ್ವಾರ್ಥೋಡು ಪಣ್ಣನಾಡ ಆರು ಕರಾವಳಿ ಕರ್ನಾಟಕದಾರು ಅತ ನಡ ಆರು ತುಳು ಭಾಷೆಗೇರು ಅಂಚಿನ ಸ್ವಾಮಿಲು ಈ ವೇದಿಕೆಗೆ ಪಾದಾರ್ಪಣೆ ಮಂತಿರಪಂಡ ಅವು ನಮ್ಮ ಸೌಭಾಗ್ಯ ಅರೇನು ಯಾನು ಸಮಿತಿದ ಪರವಾದ ಊರದಕ್ಕನ ಪರವಾದ ಗೌರವಪೂರ್ವಕ ಅವರಿಗೆ ಪ್ರಣಾಮ ಸಲ್ಲಿಸದರಿನ ಈ ಸಭೆಗೆ ಸ್ವಾಗತ ಮಾಡ್ತಾರೆ. ಪರಮ ಪೂಜ್ಯ ಸ್ವಾಮೀಜಿನ ಪಾದಕ ಪುಟ್ಯಪಾಡೊಂದು ತುಳಸಿ ಮಾಲೆ ಅಂಚನೆ ಫಲವಸ್ತು ಸಮರ್ಪಣೆ ಮಲ್ಪೇರು ಅರ್ಚಕರ ನೆಂಚಿನ ವೆಂಕಟೇಶ್ ಭಟ್ರು ಅಂಚನೆ ಸ್ಮರಣಕ್ಕೆ ಕೊರ್ದು ಗೌರವ ಸಮರ್ಪಣೆ ಮಲ್ಪೇರು ಶ್ರೀ ಪ್ರಭಾಕರ್ ಶೆಟ್ರು ಕಿನ್ಯಗುತ್ತು. ಈ ಸಮಾರಂಭದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿರು ಬಂಡದೆ ನಮ್ಮೊಟ್ಟಿಗೆ ಈ ದೇವಸ್ಥಾನದ ಸರ್ವ ಚಟುವಟಿಕೆಗಳ ಭಾಗವಹಿಸದಿನಿ ಮಾಗನೆದ ಶ್ರೀ ಸೋಮನಾಥ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷ ಸ್ಥಾನವನ್ನು ಅಲಂಕರಿಸೇನ ಶಾಂತ್ಯ ಗಡದ ಗುತ್ತದಾರು ವಕೀಲರು ಈ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಂದರ್ಭ ಆದ ಬ್ರಹ್ಮಕಲಶೋತ್ಸವದ ಸಮಿತಿದ ಅಧ್ಯಕ್ಷರಾದ ಸೇವೆ ಸಲ್ಲಿಸೇನ ಮಿತ್ರೆ ರವೀಂದ್ರನಾಥ ರೈ ಅರೆ ಈ ಸಭೆಟ್ ಅಧ್ಯಕ್ಷ ಸ್ಥಾನ ವಹಿಸೊಂದರೆ ಅರೆ ನಾನು ಗೌರವಪೂರ್ವಕವಾದ ಸ್ವಾಗತ ಮಾಡ್ತೀನಿ. ಆದರಣೀಯ ರವೀಂದ್ರನಾಥನ ಬ್ರಹ್ಮರಥ ನಿರ್ಮಾಣ ಸಮಿತಿದ ಗುರುಕಾರ ನೆಂಚಿನ ಶ್ರೀ ರಾಮ ಮನೋಹರ್ ರೈಕುಲು ಆತ್ಮೀಯವಾದ ಎದುಕೊಂಡೊಂದುಲ್ಲೇರು ಮಾನದಿಗೆದ ಶಾಲು ಪಾಡ್ದು ಸ್ಮರಣಿಕೆ ಕೊರ್ದು ಎದುಕೊಂಡೊಂದುಲ್ಲೇರು. ನಮ್ಮ ತಲಪಾಡಿಗೊಂಜಿ ಸೌಭಾಗ್ಯ ಹಿರಿಯರಾಯನ MB ಪುರಾಣಿಕರು ಈ ಊರಿಗೆ ಬೈದು ನಾವು ಅರ್ನ ಕಾರ್ಯಕ್ಷೇತ್ರ ಮಂಗಳೂರು ಆದತ್ತನು ಇನಿ ಈ ಸಭೆಟ್ ಶುಭಾಶಂಶಾಸನ ಮನ್ಪರೆ ಬೈಯಾಗ ಬೈದರು 5 ಗಂಟೆಗೆ ಇಡ ಎತ್ತಿದ್ದಾರೆ. ನಂಗೆ ಗೊತ್ತುಪಡೆ ಪ್ರಪಂಚದ ಭೂಪಟು ತಲಪಾಡಿನ ಗುರುತಿಸರ ಕಾರಣಾತನಾರು ಪ್ರೊಫೆಸರ್ MB ಪುರಾಣಿಕರು ಒಂಜಿ ಆಯುರ್ವೇದ ಕಾಲೇಜ್ ಬೊಕೊಂಜಿ ವಿದ್ಯಾಸಂಸ್ಥೆಯನ್ನು ತಲಪಾಡಿದ ಗ್ರಾಮಡು ಮಲ್ತದ್ದು ಪ್ರಪಂಚದ ಭೂಪಟಡು ಗುರುತಿಸರ ಕಾರಣಾತನಾರು ಪುರಾಣಿಕರು ಅತಂದೆ ಈ ದೇವಸ್ಥಾನದ ಸರ್ವ ಚಟುವಟಿಕೆಗಳ ಭಾಗವಹಿಸಿದ ಮಾರ್ಗದರ್ಶನ ಮನ್ಪುನಾರು ನಮ್ಮ ಹಿರಿಯರಾಯನ ಪ್ರೊಫೆಸರ್ MB ಪುರಾಣಿಕರನ್ನು ಯಾನು ಶ್ರದ್ಧಾಪೂರ್ವಕ ಸ್ವಾಗತ ಮಾಡ್ತಂದ್ರೆ. ಮಾನದಿಗೆದ ಶ್ರೀ MB ಪುರಾಣಿಕ್ ಮೇರೇನ ಬ್ರಹ್ಮರಥ ನಿರ್ಮಾಣ ಸಮಿತಿದ ಪನವದ ಗುರುಕಾರರು ಶ್ರೀ ಪ್ರದೀಪ್ ಕಿಲ್ಲೆ ಮೇರೆ ಶಾಲು ಪಾಡ್ದು ಸ್ಮರಣಿಕೆ ಕೊರತು ಆತ್ಮೀಯವಾದ ಎದುಕೊಂಡೊಂದುಲ್ಲೇರು ಶ್ರೀ ಪ್ರದೀಪ್ ಕಿಲ್ಲೆ. ಉಸ್ತುವಾರಿ ಸಚಿವರು ಸುನೀಲ್ ಕುಮಾರ್ ಬರೋಡುತ್ತನಂದು ಅಂಡ ಕರ್ನಾಟಕ ಸರ್ಕಾರದ ಅಧಿವೇಶನ ನಡೆದ ಆರಾವಲು ಬರಿಯರೆ ಸಾಧ್ಯತೆ ಆತಜಿ ಆರ್ನ ಪರವಾದ ಕ್ಷಮೆಯಾಚನೆ ಒಂದೊಂದು ಈ ಕ್ಷೇತ್ರದ ಸಂಸದರು ಬಕ್ಕ
ಭಾರತೀಯ ಜನತಾ ಪಾರ್ಟಿದ ರಾಜ್ಯಾಧ್ಯಕ್ಷರು ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಅವ್ರ ಬರ್ಪೇರು ಅವ್ರ ನಿರೀಕ್ಷರು ನಮ್ಮ ಇತ್ತೊಂದು ಶ್ರೀ ಪ್ರತಾಪ್ ಸಿಂಹ ನಾಯಕರು ವಿಧಾನ ಪರಿಷತ್ತದ ಸದಸ್ಯರು ಅರೆಗಳ ಅಧಿವೇಶನ ನಡಪುನದಾದ ಬರಿಯರ ಆಪೂಜಿ ಪಂಪುನ ಎನ್ಬೇಕ ಆ ಬಗ್ಗೆ ಸ್ವಾಮಿಲಡ ಸಮೇತ ಕ್ಷಮೆಯಾಚನೆ ಎನ್ನ ಪರವಾದ ಕೇಳನೆ ಪಂಪುನ ಪಾತೆರನಾರು ಪಂತೇರು ಅಕ್ನ ಅನುಪಸ್ಥಿತಿಗೆ ಕ್ಷಮೆಯಾಚನೆ ಅಂತಂದು ಇನಿ ಉಪಸ್ಥಿತರು ನಾವು ಶ್ರೀಮತಿ ಶಕುಂತಲಾ ಶೆಟ್ಟಿ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕಿಯಾದ ಸೇವೆ ಸಲ್ಲಿಸಿದ ಅನುಭವತ್ತಿನಾರು ಈ ಕ್ಷೇತ್ರಗಳ ಅರೆಗಳ ನಿಕಟ ಸಂಬಂಧ ಉಂಟು ಕನಿಷ್ಠ ಪಕ್ಷ ವರ್ಷಗೊಂಜಿ 4 ಸರ್ತಿಯಲ್ನ ಈ ಕ್ಷೇತ್ರಗಾರು ಬರಂದೇಂಚಿ ಊರುಡುತ್ತಿದ್ದ ತಲಪಾಡಿ ಜಾತ್ರೆಗಾರು ಖಂಡಿತ ಬರ್ಪೇರಿಂದ ನಂಗೆ ಮಾತೆರೆಗಳ ಗೊತ್ತಿತ್ತು ನಾವು ಅವತ್ತಂದೆ ಈ ಬ್ರಹ್ಮರಥ ನಿರ್ಮಾಣ ಮನ್ಪೊಡ್ಡ ಎಂಗ್ಲಿವಂತೆ ಮರತ ಸಮಸ್ಯೆ ಅಂಡೆ ಆ ಸಮಸ್ಯೆಯನ್ನು ಪರಿಹಾರ ಮನ್ಪೆರೆ ಪೂರ್ಣ ಸಹಕಾರ ಕೊರ್ನಾರು ಶ್ರೀಮತಿ ಶಕುಂತಲಾ ಶೆಟ್ಟಿ ಶಕುಂತಲಕ್ಕನ ಯಾನ್ ಈ ಸಭೆಗೆ ಮಾತೆರಲ ಪರವಾದ ಗೌರವಪೂರ್ವಕ ಸ್ವಾಗತ ಮನ್ಪೇನೆ ಆದರಣೀಯ ಶಕುಂತಳಕ್ಕಗೆ ತಲಪಾಡಿ ಗ್ರಾಮ ಪಂಚಾಯತಿದ ಅಧ್ಯಕ್ಷೆ ಶ್ರೀಮತಿ ಪುಷ್ಪಾವತಿ ಶೆಟ್ರು ಶಾಲು ಪಾಡದು ಆತ್ಮೀಯವಾದ ಎದ್ಕೊಂಡೊಂದುಲ್ಲೇರು ನನೋರಿ ಬಿನ್ನೆರು ಶ್ರೀ ರವಿಶಂಕರ್ ಮಿಜಾರ್ ಮಂಗಳೂರು ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರು ಆರೆ ನಮ್ಮ ಸಮಯಗೂ ಪಿದಾರ್ದಿತ್ತೇರು ಅಂಡ ಸಂಸದರ ಬಂಡೇರಿಗೆ ಒಟ್ಟಿಗೆ ಪೋಯಿ ಬಂಡದು ಅಂಚಾದು ಅಕ್ಲ ಒಟ್ಟಿಗೆ ಬರ್ಪೇರು ಪನ್ಪುನ ನಿರೀಕ್ಷೆಡು ಇತ್ತೊಂದು ನನೋರಿ ಬಿಣ್ಣೆರತ್ತು ನಮ್ಮಾರು ದಯ ಪಂಡ ಸುರೇಶ್ ಭಂಡಾರಿ ಕಡನೆಲೆ ಪನ್ಪುನ ಪುದರ್ ರಾಷ್ಟ್ರ ಮಟ್ಟಡು ಪ್ರಚಾರ ಇತ್ತು ನಾವು ಅಂಚಾಂದು ಆರ್ ಏರಿಕೆಂಡ ಆರ್ನ ಮೂಲ ಇಲ್ಲು ನಾವು ಕಿನ್ಯ ಗ್ರಾಮದ ಸಾಂತ್ಯ ಮಾರು ಜಾಗ ಸುರೇಶ್ ಭಂಡಾರಿ ಈ ಕ್ಷೇತ್ರಗೂ ಮಸ್ತ್ ಸಹಕಾರ ಕೊರ್ನಾರು ನೆತ್ತ ಅಭಿವೃದ್ಧಿಗೆ ಮಸ್ತ್ ಸಹಕಾರ ಮಲ್ತನಾರು ಈ ದೇವರಿಡ ಮಸ್ತ್ ಭಕ್ತಿತ್ತನಾರು ಊರಿಗೂ ಯಾಪ ಬತ್ತನಲ್ಲ ಈ ದೇವಸ್ಥಾನಗೂ ಒಂಜಿ ಭೇಟಿ ಕೊರದು ದೇವರಿಗೆ ಕೈ ಮುಗಿದು ಪೋಪುನ ಜಾಯಮಾನ ಇತ್ತಿನಾರು ಅಂಚಿನ ಸುರೇಶ್ ಭಂಡಾರ್ಲೇನು ಮಹಾತೀರ್ನಲ ಪರವಾದಿಯಾನು ಗೌರವಪೂರ್ವಕ ಸ್ವಾಗತ ಮಲ್ಕೊಂಡು ಆತ್ಮೀಯ ಸುರೇಶ್ ಅಣ್ಣನ ಗ್ರಾಮ ಪಂಚಾಯತ್ ತಲಪಾಡಿದ ಮಾಜಿ ಗುರುಕಾರರು ಶ್ರೀ ಸುರೇಶ್ ಆಳ್ವೇರ್ ಶಾಲು ಪಾಡ್ದು ಆತ್ಮೀಯವಾದ ಎದ್ಕೊಂಡೊಂದುಲ್ಲೇರು ಸ್ಮರಣೆಗೆ ನನೋರಿ ವೇದಿಕೆ ಎಡುಪನ ಗಣ್ಯ ಶ್ರೀ ಭಾಸ್ಕರ್ ಶೆಟ್ಟರ ಬಗ್ಗೆ ಉಲ್ಲೇಖ ಮಂತನ ಜಾಸ್ತಿ ಉಂಟು ಇನ್ನೊಂದು ಕಾರ್ಯಕ್ರಮ ಒಟ್ಟಿಗೆ ನಡಪಡುತ್ತದೆ ನಮ್ಮ ರಾಷ್ಟ್ರೀಯ ಹೆದ್ದಾರಿದ ಕೈತಲೊಂಜಿ ಮಲ್ಲ ಒಂಜಿ ದೇವಸ್ಥಾನದ ಸ್ವಾಗತ ಗೋಪುರ ನಿರ್ಮಾಣ ಮನ್ಪುನ ಕಲ್ಪನೆ ನದೀದು ಆ ಕಾರ್ಯಚಟುವಟಿಕೆ ಆರು ಮಲ್ತೊಂದುಲ್ಲೆರೇನು ಇನಿ ಆ ಮಹಾಗೋಪುರ ಉದ್ಘಾಟನೆ ಆವಡುತ್ತದೆ ಅಂಡ ಅವು ಶಿಲಾಮಯ ಗೋಪುರ ಐತ ಕೆಲಸ ಕಾರ್ಯಗಳು ಪೂರ್ತಿ ಆವನ್ನ ಹಿಡಿದಾದ ಐನಿನಿ ಉದ್ಘಾಟನೆ ಮನ್ಪೆರೆ ನಂಗೆ ಆಯ್ಜಿ ಬರ್ಪುನ ಮಾರ್ಚಿ ಮೇ 8 ತಾರೀಕಿಗೆ ಐನ ಉದ್ಘಾಟನೆ ಮನ್ಪುನಂಚಿನ ಕಾರ್ಯಕ್ರಮ ಉಂಟು ಯಾನು ಭಾಸ್ಕರಣ್ಣನ ಬಗ್ಗೆ ಬನ್ನೋಡಂದಾಂಡ ಆರ್ನ ವ್ಯವಹಾರಡು ಆರು ಗಳಿಸೇನಿಟ್ಟು ದೇವರಿಗಳ ಒಂಜಿ ಪಾಲದೀದು ಪಟ್ಟುನಾರ ದೇವರಿಗೆ ಒಂಜಿ ಪಾಲದೀದು ನಂಗೆ ಗೊತ್ತುಪ್ಪು ದುಬ್ಬದ ಜೀರ್ಣೋದ್ಧಾರ ಅದುಪ್ಪು ಅತಂದನ ದೇವಸ್ಥಾನದ ವಾರ್ಷಿಕ ಕಾರ್ಯಕ್ರಮಗ ಅದುಪ್ಪು ಆರು ಮಸ್ತ್ ದೇನಿಗೆ ಕೊರನಾರು
ಎಲ್ಲ ಜಾಪನ ದ್ವಾರ ಸುಮಾರು 30 ಲಕ್ಷದ್ದು ಅಧಿಕ ಖರ್ಚಾಪನೆ ಆ ದ್ವಾರವು ಅಂಚಿನ ಭಾಸ್ಕರ ಶೆಟ್ರೇನು ಯಾನು ಗೌರವಪೂರ್ವಕವಾದ ಈ ಸಭೆಗೆ ಸ್ವಾಗತ ಮಾಡ್ತೇನೆ. ಆದರಣೀಯ ಭಾಸ್ಕರಣ್ಣನ ಬ್ರಹ್ಮರಥ ನಿರ್ಮಾಣ ಸಮಿತಿಯ ಗುರುಕಾರ್ಯ ನೆಂಚಿನ ಶ್ರೀ ರಾಮ್ ಮೋನಾರ್ ರೈಕುಲು ಆತ್ಮೀಯವಾದ ಶಾಲು ಪಾಡ್ದು ಸ್ಮರಣೆಗೆ ಕೊರದು ಎದುಕೊಂಡೊಂದಿರು. ಈ ವೇದಿಕೆಗೆ ಉಪಸ್ಥಿತರಿರುಪ್ಪನಾರು ನಾನಿರಿ ಬಿಣ್ಣೆರತ್ತಾರೆ ಈ ಕ್ಷೇತ್ರದ ಇತ್ಯದ ಪೂರ್ತಿ ವ್ಯವಸ್ಥೆಯನ್ನು ನಿರ್ವಹಣ ಮಾಡ್ಪುನಾರ ಪ್ರವೀಣ್ ಕೆ ತೋಟಗಾರಿಕಾ ಇಲಾಖೆಯ ಉಪನಿರ್ದೇಶಕರು ಮಂಗಳೂರದ. ಬಹುಶಃ ಈ ದೇವಸ್ಥಾನಗೊಂಜಿ ಆಡಳಿತಾಧಿಕಾರಿಯಾದ ಯೋಗ್ಯರೇನು ಸರ್ಕಾರ ನೇಮಕ ಮಂತ ನಾವು ನಂಗೆ ಮಾತೆರೆಗಳ ಸಂತೋಷದಾಯಕ. ಸುಮಾರು 1 ವರ್ಷ ಮುಲ್ತ ಸಿಬ್ಬಂದಿ ನಕ್ಲೆ ಕಾವಡು, ಮುಲ್ತ ಕಟ್ಟುಕಟ್ಟಲೆ ಕಾವಡು, ಮುಲ್ತ ಊರು ದಕ್ಲೆ ಕಾವಡು ಹೂವೇ ತೊಂದರೆ ಕೊರಂದೆ ಮಾತೆರ್ನಲ್ಲ ಅಭಿಪ್ರಾಯನು ಸಂಗ್ರಹ ಅಂತದ್ದು. ಆ ಪ್ರಕಾರನೇ ಈ ಕ್ಷೇತ್ರದ ಕಟ್ಟುಕಟ್ಟಲೆ ನಡಪಾಯರೆ ಸಹಕಾರ ಕೊರ್ನ ಶ್ರೀ ಪ್ರವೀಣ್ ಮೇರೇನು ಈ ಊರು ದಕ್ಲ ಪರವಾದಿಯಾನು ಹಾರ್ದಿಕವಾದ ಈ ಸಭೆಗೆ ಸ್ವಾಗತ. ಸನ್ಮಾನ್ಯ ಶ್ರೀ ಪ್ರವೀಣ್ ಕೆ ಮೇರೆಗೆ ಬ್ರಹ್ಮರಥ ನಿರ್ಮಾಣ ಸಮಿತಿಯ ಕಾರ್ಯಂತರ ನೆಂಚಿನ ಶ್ರೀ ವಸಂತ ದೇವಾಡಿಗ ಮೇರೆ ಶಾಲು ಪಾಡು ಸ್ಮರಣೆಗೆ ಕೊರದು ಆತ್ಮೀಯವಾದ ಎದುಕೊಂಡೊಂದಿರು. ನನ್ನ ವೇದಿಕೆದ ಮುಂಭಾಗೊಡುಪ್ಪನಕು ಸುಮಾರು 3 ಗಂಟೆದ ಸಮಯವು ಕೋಟೆಕಾರ ಬೀರಿದ ಬ್ರಹ್ಮರಥದ ಶೋಭಾಯಾತ್ರೆಗೆ ಭಾಗವಹಿಸಿದು ಈತನೇಟ ಈ ಕಾರ್ಯಕ್ರಮಡು ಒಟ್ಟಿಗೆ ಇತ್ತದು. ಈ ಸಭಾಮಂಟಪಡು ಉಪಸ್ಥಿತರಿದ್ದು ಈ ಸಭೆನ ಪೂರ್ತಿ ನಡಪಾಯರೆ ಸಹಕಾರ ಕೊರ್ಪನ ಅವೇತೋ ಅಪ್ಪೆನಕ್ಲು ಜೋಕುಲು ಹಿರಿಯರ ನಕ್ಲು ಮಿತ್ರರ ನಕ್ಲು ಮೂಲ ಸೇರಿದರೆ ನಿಕ್ಲಿನ ಮಾತೆರೆಲ್ಲ ಸ್ವಾಗತ ಮಂತೊಂದು ಈ ಕಾರ್ಯಕ್ರಮದ ಪ್ರಚಾರನ ಕೊರವೈದಿನ ಮಾಧ್ಯಮದ ಮಿತ್ರರ ನಕ್ಲನ್ನ ಸ್ವಾಗತ ಮಂತೊಂದು ಪ್ರಸ್ತಾವನೆ ಮಲ್ಪೋಡುದು ಪಂಡು ಕಾರ್ಯಕ್ರಮದ ನಿರ್ವಾಹಕರು ಪಂಡೇರು ಪ್ರಸ್ತಾವನೆ ಮಲ್ಪರೆ ಮಲ್ಲ ವಿಷಯದ ಅಲಜ್ಜಿ ಕರಿನ 7 ವರ್ಷ ಗುದುಂಬು ಈ ಕ್ಷೇತ್ರಡು ಮಸ್ತ್ ಅಭಿವೃದ್ಧಿ ಕಾರ್ಯಗಳು ನಡ್ತದನು. ಪುರಾಣಿಕರಿಗಳ ಪ್ರವೀಣಗ್ಲ ಅವು ಗೊತ್ತುಂಡು. ಆ ಸಂದರ್ಭಡು ಮುಲ್ತ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದ ರಾಮ್ ಮನೋಹರ್ ರೈಕ್ಲೆಗೆ ಒಂಜಿ ನಿರೀಕ್ಷೆ ಮನ್ಪೋಡು ಬಂದದು. ಮುಲ್ತ ಬ್ರಹ್ಮರಥನು ಪುನರ್ ನಿರ್ಮಾಣ ಮನ್ಪೋಡು ದಯಪಂಡ ಅವು ಶಿಥಿಲ ಆದಿತ್ತನ ಏನು ನಿರ್ಮಾಣ ಮನ್ಪೋಡು. ಆ ಸಂದರ್ಭಡು ಐದು ಮನ್ಪೆರೆ ಕಾಲಾವಕಾಶದ ಕೊರತೆ ಇತ್ತು. ಅಂಚಾಂದು 5 ಬೊಕ್ಕ ಆಡಳಿತಾಧಿಕಾರಿ ನೇಮಕಾಂಡು 5 ಬೊಕ್ಕ ಮಹಾಮಾರಿ ಕೊರೋನಾ ಒತ್ತಲು ಅಂಚಾದ ಏನು ಮಲ್ಪರೆ ಆಯ್ತು. ಈ ವರ್ಷ ಏನು ಮನ್ಪೊಡು ಮನ್ಪ ಸಂಕಲ್ಪ ಮಂತದ್ದು 2023 ಬರ್ಪುನ ವರ್ಷ ಐನು ಸಮರ್ಪಣೆ ಮನ್ಪುಡಿ ಬಂದದ್ದು ಒಂಜಿ ಆಲೋಚನೆ ಮಂತ ಇರ್ತೇರು. ಒಂಜಿ ಅಂತಡು 6 ನೇರ 6ನ ಮಿತ್ರ ನಗ್ಲ ಬಂಡುತ್ತೇರು. ಯಾನ ಬೊಕ್ಕ ಎನ್ನ ಸಹವರ್ತಿಲು ಎಂಗ್ಲು 4 ಜನ ಸೇರಿದು ಮಲ್ಪು ಅಂದು ಅಂಡ 6ನ ಮಿತ್ರ ನಕ್ಲು ಅವಕಾಶ ಕೊರಜೇರು. ಅವು ಆಪುಜಿ ಈ ಊರುದಕ್ಲು ಭಕ್ತಾದಿಗಳು ಅಕ್ಲಿ ಕನಿಷ್ಠ ದೇಣಿಗೆ ಕೊರಪಣೆಲ್ಲದೆ ನೋಡು ಅವು ನಿಕ್ಲನೇ ರಥ ಆಯರ ಬಲ್ಲಿ ಅವು ಭಕ್ತರ ರಥ ಓಡು ಪಣದು ಅದಕ್ಕೆ ಸಂತೋಷಡು ಒಪ್ಪದು ಅರೆ ಈ ಕಾರ್ಯಕ್ರಮಕ್ಕೂ ಜತ್ತೇರು. ಅಂಚನೆ ಊರುದಕ್ಲನ ಸಭೆಲೆತ್ತದು ಹಿರಿಯಕಲ್ನ ಸಮ್ಮುಕೊಡು ಬ್ರಹ್ಮರಥ ನಿರ್ಮಾಣ ಸಮಿತಿ ಮಂತದು ಐತ ಅಧ್ಯಕ್ಷ ಮಂತದು ಐಕೋರಿ ಕಾರ್ಯದರ್ಶಿ ಬೊಕ್ಕ ಕೋಶಾಧಿಕಾರಿ ಬೊಕ್ಕ 25 ಜನ ಸದಸ್ಯರೇನು ಮಂತದು ಬ್ರಹ್ಮರಥ ನಿರ್ಮಾಣ ಸಮಿತಿ ರಚನೆ ಅಂಡು ಸಂಕಲ್ಪ ಇತ್ತು. ನಾವು 2023ಗೂ ಸಮರ್ಪಣೆ ಅಂದು ಆಂಡ ದೇವರನ ನಿರ್ಧಾರ ಬೇತೇನೆ ಇತ್ತು. ಸಮಿತಿ ತಗಲು ಕೋಟೇಶ್ವರದ ವಿಶ್ವಕರ್ಮ ಶಿಲ್ಪಕಲಾದ ನಿರ್ದೇಶಕರಾಯನ ಲಕ್ಷ್ಮೀನಾರಾಯಣ ಆಚಾರ್ಯರ ಪೋದು ಪನ್ನಗ
ಐನು ಮಲ್ಪುಗ ಪಂಡದಾರು ಪಂಡೇರು ಐಕ್ ಬೋಡೈನ ವ್ಯವಸ್ಥೆದ ಬಗ್ಗೆ ಪಾತೀರಿ ಅಂಡ ದೇವರನೊಂಜಿ ಸಂಕಲ್ಪ ಬೇತೈತಂದ್ರೆ ಅವು 2023 ಗತ್ತು 22ಗೆ ಎಂಕ್ ಸಮರ್ಪಣೆ ಆವಡು ಪನ್ಪುನ ಒಂಜಿ ಸಂಕಲ್ಪ ದೇವರೆಡೆತ್ತಂದು ರಾಮನವರ ಐಕ್ಲೆ ಐತ ಬಗ್ಗೆ ಬಂಡರು ಒಂಜಿ ವೇಳೆ ಈ ವರ್ಷನೇ ಮನ್ಪೆರ ಸಾಧ್ಯತೆ ಉಂಡ ಇಂಕ್ಲೆ ಮಾತ ಆಶ್ಚರ್ಯ ಮುಂಚಿನ ಈ ರೀತಿ ಪಾತೇರು ನಿಂದು ನಮ್ಮರ ಪ್ರಯತ್ನ ಬರ್ಕಾಂದು ಅಂಚೆ ಎಂಕ್ಲು ಕೋಟೇಶ್ವರ ಹೋದು ಐತ ಶಿಲ್ಪಿಲೆಡ ಪಾತೇರಿಯ ಆರು ಪಂಡೇರು ಅವ್ರಿಗೆ ಮಸ್ತ್ ರಥತ ಕೆಲಸ ಒಂದುಂಡು ಐತೆ ಇಡೇಟಿಯಾನ ಸಮರ್ಪಣೆ ಇಜ್ಜಿಂಗ್ಲು ಒತ್ತಾಯ ಮಲ್ತ ಮಾತಾಡ್ಬೋದು ಒತ್ತಾಯ ಮಲ್ಪನಾಗ ಆರು ಪಂಡೇರು ಆ ದೇವಿನ ಸಂಕಲ್ಪ ಅಂಚೈತಂದಾಂಡ ಐನಿಂಕ್ ತಪ್ಪೆರ ಆಪುಜಿ ಯಾನು ಪ್ರಯತ್ನ ಬರ್ಪೆ ಪಂಡದು ಆರು ಪಂಡೇರು ಐದು ಪಕ್ಕ ಕೈನ ವಿಜಯದಶಮಿ ತಪ್ಪಗ ಬತ್ತದು ಆರು ನೇರ ಪಂಡೇರು ಯಾನು ಮಾರ್ಚಿ 10 ತಾರೀಕದ ಉಲ ಈ ನಿಕ್ಲೆಗೆ ಬ್ರಹ್ಮರಥನು ನಿಖಿಲ ಕ್ಷೇತ್ರಗೂ ಎತ್ತವೆ ಪಂಡ ನಂಗೆ ಗೊತ್ತುಪ್ಪು ಕೋಟೇಶ್ವರಡು ಮಸ್ತ್ ರಥ ನಿರ್ಮಾಣ ಒಂದುಂಡು ಐಟ್ ಅತಿ ಪ್ರಾಮುಖ್ಯವಾಗಿ ನಾವು ಅಯೋಧ್ಯೆಯ ರಾಮ ಮಂದಿರಗೂ ಸಮರ್ಪಣೆ ಆಪುನ ಪಿರಂಜಿ ಬ್ರಹ್ಮರಥ ಐತ ಕಾರ್ಯಲ ಒಟ್ಟಿಗೆ ಅವನು ನಮ್ಮ ಸುಯೋಗ ಬಂಡದಂಡ ಈ ಹಿಂದುಲ ಸೌಭಾಗ್ಯಂಜಿನ ಬಂಡದಂಡ ಅಯೋಧ್ಯದ ರಾಮ ಮಂದಿರ ನಿರ್ಮಾಣ ಆಪುನ ಜಾಗೆಡೆ ತಲಪಾಡಿದ ಬ್ರಹ್ಮರಥಲ ನಿರ್ಮಾಣ ಆಂಡಿಗೆ ಅಂದ ಪನ್ಪನ ಪಾತೆರ ಊರೊರ್ಮೆ ಬೈದೇನೆ ನಂಗೆ ಮಾತೆರೆಗಳ ಸಂತೋಷ ಇನಿ ಬ್ರಹ್ಮರಥದ ನಿರ್ಮಾಣ ಆತನು ಐನು ಇಡೀ ಸಮರ್ಪಣ ಮನ್ಪರೆ ನಮ್ಮ ಕೊನಾಯ್ದ ನೆಕ್ ಮಸ್ತ್ ಜನ ಪ್ರತ್ಯಕ್ಷ ಪರೋಕ್ಷ ಸಹಕಾರ ಕೊಡ್ತೇರಿ ರಾತ್ರಿ ಪಗಲಿಡು ಸಹಕಾರ ಕೊಡ್ತೇರಿ ಅಭೂತಪೂರ್ವವಾಯಿನ ಮೆರವಣಿಗೆಡಿ ನೀನು ಕೊನಾಯ್ದ ಅವನ ಎಲ್ಲಂಜಿ 10 ತಾರೀಕಿಗೆ ಕಲಶಾಭಿಷೇಕ ಅದು ದೇವರಿಗೆ ಸರ್ವ ರೀತಿಡು ಸಮರ್ಪಣೆ ಆಪನು ಅಂಚಾಂದು ಆ ಕಾರ್ಯಕ್ರಮಗಳು ಬರಡು ಪಂಡದು ವಿನಂತಿ ಮಂತೊಂದು ಎನ್ನ ಸ್ವಾಗತ ಪ್ರಸ್ತಾವನೆ ಉಂಟವೆ ಜೈ ಭಾರತ್ ಮಾತಾ ಬತ್ತಿಬಿ ನೀರಿನ ಇತ್ತೀಷ್ಟೇರಿನ ಸೇರಿ ಬಂದುಲೇನ ಮದಿಪುರ ಧೋರಣ ಕಟ್ಟದ ಆತ್ಮೀಯವಾದ ಸ್ವಾಗತ ಮಂತಿನ ಶ್ರೀ ಮೋಹನ್ ಶೆಟ್ಟಿ ಮೇರೆಗೆ ಸೊಲ್ಮೇಲು ಗುರುಪಂಡ ವ್ಯಕ್ತಿಯತ್ತು ಒಂಜಿ ಮಲ್ಲ ಶಕ್ತಿ ಅಜ್ಞಾನದ ಕತ್ತಲಿನ ಗಿಡತದು ಸುಜ್ಞಾನದ ಬೊಲ್ಪು ತೋಜುವನ ಮಲ್ಲ ಶಕ್ತಿಯೇ ಗುರು ಬೆಟ್ಟ ಕರ್ಪೂರ ಬಿಂದು ಒಟ್ಟಗಲ ಬೋದಿಲ್ಲ ನೆಟ್ಟನೆ ಗುರುವಿನ ಪಾದಕೆರಗಿದರೆ ಸರ್ವ ಪಾಪವು ಸುಟ್ಟು ಹೋಗುವುದು ಸರ್ವಜ್ಞ ಪಂಪಿನ ಪಾತ್ರದ ಲೆಕ್ಕನೆ ಹಾಡು ಕಲ್ಲನ್ನು ಕಡಿದು ದಿವ್ಯ ಮೂರ್ತಿಯ ರಚಿಪ ಕರುಣ ಶಿಲ್ಪಿಯದು ಹೊರಗೆ ಉರಿಯುವ ಮೊಗವದು ಒಳಗೆ ಅಮೃತ ತಕ್ಕುಂಡ ಹಾಡು ಕಬ್ಬಿನ ಕದುವೆ ಸ್ಪರ್ಶಮಣಿ ಪಂಪಿನ ಪಾದಿರ ದಂಚನೆ ಹಿಂದೂ ಸಮಾಜದ ರಕ್ಷಣೆಗಾದ ಉಳಿಚಿಲೆಗಾದ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತೊಂದು ಮಾತ ಹಿಂದೂ ಬಂಧುಲಿನ ಅನುಗ್ರಹ ಮಲ್ಪನಾರು ಪರಮ ಪೂಜ್ಯ ಶ್ರೀ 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 ವಿಶ್ವಪ್ರಸನ್ನ ತೀರ್ಥ ಶ್ರೀಪಾದಗಳು ಶ್ರೀ ಅಧೋಕ್ಷಜ ಪೇಜಾವರ ಮಠದ ಪೀಠಾಧಿಪತಿಗಳು ಪರಮ ಪೂಜ್ಯ ಸ್ವಾಮೀಜಿಲು ಇದ್ದ ಅರ್ನ ಆಶೀರ್ವಾದದ ಮಣಿಪುರ ನಮಗೆ ಮಾತೆಗಳ ಅನುಗ್ರಹ ಮಲ್ಪಡು ಪಂಡದು ಅರ್ನ ಪಾದಕ ಮಲಗು ನಮಿತೊಂದು ವಿನಯ ಮಲ್ತೊಂದು ಕೃಷ್ಣಂ ವಂದೇ ಮಂಥಪಾಶಧರಂ ದಿವ್ಯಾರ್ಭಕಾಕೃತಿಂ ಶಿಖಾಬಂಧತ್ರಯೋಪೇತಂ ಭೈಷ್ಮೀಮಧ್ವಕರಾರ್ಚಿತಂ ಪ್ರಣತಾನಾಂ ಪ್ರಸೀದತ್ವಂ ದೇವಿ ವಿಶ್ವಾರ್ತ್ಯಹಾರಿಣಿ ತ್ರೈಲೋಕ್ಯವಾಸಿನಾಂ ಈಡ್ಯೇ ಲೋಕಾನಾಂ ವರದಾ ಭವ ಎನಿತ ದಿನತಾನಿ ಅಪ್ಪನ ಸನ್ನಿಧಾನಗೂ ಪುರ್ಲಗಂಟದ ಒಂಜಿ ರಥನ ಸಮರ್ಪಣೆ ಮಲ್ತೊಂದುಳ್ಳಾರು ನಾವು ಮಾತೆಲ್ಲ ಊರದ ಭಕ್ತನಗಳು ಸೇರೊಂದು ಈ ಸೇವೆನ ಅಪ್ಪನ ಸನ್ನಿಧಿಗೆ ಸಮರ್ಪಣೆ ಮಲ್ತೊಂದಿಲ್ಲ ದೇವರನ್ನು ಸಂತೋಷ ಸ್ವೀಕಾರ ಮಲ್ತೊಂದು ಮಾತ ಭಕ್ತವರ್ಗೋಗ್ಲ ಬದುಕಿಟ್ಟು ಬರ್ಪಿನ ದಾನೆ ಒಂಜಿ ಕಷ್ಟ ದುಃಖ ಉಂಡಲ್ಲ ಅವ್ರನ್ನ ಪೂರ ದೂರ ಮಲ್ತುಕೊರದು ಮಾತ ಭಕ್ತ ದೇಗ್ಲ ಕೈಗಾರ ಸುಖ ಕೊರಡು ಪಂಡದು ದೇವರ ಪ್ರಾರ್ಥನೆ ಮಲ್ತೊಂದಿಲ್ಲ ಮಲ್ಲ ಒಂಜಿ ಕಾಣಿಕೆ ದೇವರ ಪಾದಕ್ಕೂ ಸಂದಾಯ ಬಂದುಂಡು ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ವರವ ಪಡೆದವರಂತೆ ಕಾಣಿರೋ ಹರಿಯ ಕರುಣದೋಳು ಆದ ಭಾಗ್ಯವ ಹರಿ ಸಮರ್ಪಣೆ ಮಾಡಿ ಬದುಕಿರೋ ಪಂಡದು ದಾಸರು ನಂಗೆ ದೇವರ ಸೇವನ ಮಾನಮನಿ ನಮ್ಮ ಮಲ್ಪೋಡು ಪಡೆದು ತೂಪ ಕೊಡ್ತೇವೆ ನಮ್ಮ ಬದುಕಡು ನಮ್ಮ ಪುರ್ಲಗಂಡದ ಇಲ್ಲಿ ಕಟ್ಟುವ ಬೋಡೋಡಾಯಿನ ಸುಖ ಸಾಧಗಳನ್ನು ಮಾತ್ರ ನಮ್ಮ ಇಲ್ಲದ ಇಂಜಾವುದಿಲ್ಲ ನಮ್ಮ ನಂಬುದಿನ ದೇವರ ಸನ್ನಿಧಾನಗಳ ಸಮರ್ಪಣೆ ಮಲ್ಪುಡ್ಗೆ
ಯಥಾ ವಿಭವ ವಿಸ್ತರೈ ನಮಡ ದಾನೆ ಸಾಧ್ಯತೆ ಉಂಡು ಅವನ್ ದೇವರ ಸನ್ನಿಧಾನ ಸಮರ್ಪಣೆ ಮಲ್ಪಡು. ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ವರವ ಪಡೆದವರಂತೆ ಕಾಣಿರೋ ಹರಿಯ ಕರುಣದೋಳು ಆದ ಭಾಗ್ಯವ ಹರಿ ಸಮರ್ಪಣೆ ಮಾಡಿ ಬದುಕಿರೋ. ದೇವರನಂಗ ಬದುಕಡ ದಾನೆ ಸುಖ ಸಂಪತ್ತನ್ನು ಕೋರ್ತೇರೆ ಅವು ದೇವರನ್ನ ಅನುಗ್ರಹದಾವ ಸಿಕ್ಕದಿನ ನಮ್ಮ ಪ್ರಯತ್ನ ಮಾತ್ರ ಯಾವುಜಿ ಬಗ್ಗೆ ಒಂಜಿ ಎತ್ತರದ ಆಕಾಶ ಪೊರ್ಲುಡೆ ಪಾರಂಪ ಓಡು ಬಣ್ಣದ ಅಂಡ ರಡ್ಡು ರೆಂಕೆ ಬೇಡು ಒಂಜೆ ರೆಂಕೆ ಡಾಪುಂಡ ಇಜ್ಜಿ ಅಂಚನೆ ನಮ್ಮ ಬದುಕಡು ನಮ್ಮ ದಾನೆ ಯಶಸ್ಸನ್ನು ಪಡೆಯುವಂತ ಐದು ನಮ್ಮ ಪ್ರಯತ್ನ ಮಾತ್ರ ಆತು ದೇವರ ಅನುಗ್ರಹ ಅದೇ ಉಂಡು ಆಯ್ದ ಅವರ ದೇವರ ದಾನ ಕೊಡ್ತೇವೆ ಅವನ್ ನಮ್ಮ ಉಪಯೋಗ ಬಲ್ಪಡ ದುಂಬು ದೇವರ ಸನ್ನಿಧಾನ ಸಮರ್ಪಣೆ ಮಾಡ್ತದೆ. ದೇವರ ನಟುಡುಗೆ ದೇವರೇ ಒಂದು ಈ ಕೊಡ್ತೇನೆ ಇನ್ನು ಅನುಗ್ರಹದ ಅವರ ಯಾಕಂದ್ರೆ ಅನುಭವಿಸೋದಿಲ್ಲ ಪಂಡದು ದೇವರಂಗೆ ದಾನ ಕೊಡ್ತಾರೆ ದೇವರ ಸಮರ್ಪಣೆ ಮಾಡ್ಕೊಡುಗೆ ಅಂಜ ಇನಿ ಮಾದ ಭಕ್ತ ಎಲ್ಲ ಒಂಜಿ ಆದ ದೇವರ ಸನ್ನಿಧಾನಗೂ ಅಪ್ಪನ ಸನ್ನಿಧಾನದೂ ಆ ಪೊರ್ಲಗಂಡು ತಮ್ಮ ರಥನೆ ಸಮರ್ಪಣೆ ಮಲ್ತೊಂದಿಲ್ಲ ದೇವರನ್ನು ಸಂತೋಷ ಸ್ವೀಕಾರ ಮಲ್ತೊಂದು ವರವ ಪಡೆದವರಂತೆ ಕಾಣಿರು ನಂಗೆ ನನ್ನ ಇದು ಬದುಕಿಟ್ಟು ಬೋಡು ಆಯ್ನ ಭಾಗ್ಯ ಸಂಪತ್ತು ಯಶಸ್ಸು ಕೀರ್ತಿ ಆರೋಗ್ಯ ನೀನು ಪೂರ ಕೊರದು ಬದುಕಿಟ್ಟು ಬರ್ಪಿನ ದಾನ ಒಂಜಿ ಕಷ್ಟ ನಷ್ಟ ದುಃಖ ಉಂಡ್ರಲ್ಲ ಅದನ್ನು ಪೂರ ದೂರ ಮಲ್ತುಕೊಂಡು ಪಡೆದು ಮಾದರಿನ ಬರಬಾರ್ದು ಆ ಅಪ್ಪನ ಸನ್ನಿಧಾನಡು ಪ್ರಾರ್ಥನೆ ಮಲ್ತೊಂದಿಲ್ಲ ಕೃಷ್ಣದೇವರ ಅನುಗ್ರಹ ಪ್ರಾರ್ಥನೆ ಮಲ್ತೊಂದಿಲ್ಲ ಮಾತ್ರೆಗಳು ಎಡ್ಡಾವಡು ಕೃಷ್ಣ ಅರ್ಪಿತ ಮಸ್ತ್ ದೈವತ ಗುರುವತೂರುವ ಸರ್ವಜ್ಞ ಪಂಪಿನ ಪಾತ್ರದ ಲೆಕ್ಕನೆ ನಂಗೆ ಮಾತೆರೆಗಳ ಆಧ್ಯಾತ್ಮದ ಅನುಗ್ರಹ ಸಂದೇಶನು ಕೊರತು ಆಶೀರ್ವಾದ ಮಲ್ತಿನಂಚಿನ ಪರಮ ಪೂಜ್ಯ ಸ್ವಾಮೀಜಿನ ಪವಿತ್ರವಾಯನ ಪಾದలకు ನಮಿತೊಂದು ಬ್ರಹ್ಮರಥದ ಸಮರ್ಪಣೆದ ಸವಿ ನೆಂಪುಗೂ ಕನಿಷ್ಠ 500 ವರ್ಷ ಆಯಸ್ಸು ಪುಣಂಚಿನ ಶ್ರೇಷ್ಠವಾಯಿನ ರುದ್ರಾಕ್ಷಿದಯನ ಖ್ಯಾತ ಪರಿಸರವಾದಿ ಶ್ರೀ ಮಾಧವ್ ಉಳ್ಳಾಲ್ ಮೇರು ಬ್ರಹ್ಮರಥ ನಿರ್ಮಾಣ ಸಮಿತಿದ ಗುರುಕಾರಂಚಿನ ಶ್ರೀ ರಾಮ್ ಮನೋಹರ್ ರೇಕ್ಲೆಗೆ ಹಸ್ತಾಂತರ ಮಲ್ತೊಂದುಲ್ಲೇರು ಶ್ರೀ ಮಾಧವ್ ಉಳ್ಳಾಲ್ ಮೇರು ಖ್ಯಾತ ಪರಿಸರವಾದಿ ಮಾತ್ರತ್ತು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತೆ ಮಾತ್ರತ್ತು ಇನಿ ಲಕ್ಷಾನುಗಟ್ಟಲೆ ದೈನ್ ನಡೆದು ನಮ್ಮ ಪರಿಸರ ಸಂರಕ್ಷಣೆಗೆ ಅರ್ನ ಒಂದು ಪ್ರಾಮಾಣಿಕ ಪ್ರಯತ್ನ ಮಲ್ತೊಂದುಲ್ಲೇರು ಇನಿ ರಸ್ತೆದ ಬರಿ ತಾವಡು ಬೇತೆ ಬೇತೆ ಒನಟವಾಡು ನಮ್ಮ ದೈನ ತೋಡು ನಂಡ ಅವು ಮಾಧವ್ ಉಳ್ಳಾಲ್ ಮೇರ್ನ ಒಂಜಿ ಕೊಡುಗೆ ಪಂಪಿನ ಒಂಜಿ ಪಾತ್ರವನ್ನು ಪಣ್ಣೊಂದು ಈತೆ ಮಾಧವ್ ಉಳ್ಳಾಲ್ ಮೇರು ರಾಮ್ ಮನೋಹರ್ ರೈಕ್ಲೆಗೆ ರುದ್ರಾಕ್ಷಿದ ಮರನು ಹಸ್ತಾಂತರ ಮಲ್ತೊಂದುಲ್ಲೇರು ಅರೆಗೆ ರಾಮೋನ ರೈಕಲ್ ಒಂಜಿ ಶಾಲು ಬೊಕ್ಕ ಸ್ಮರಣೆಗೆ ಕೊಡ್ದು ಮಾನದಿಗೆ ಮಲ್ಪಡು ಬದಲೇ ಈ ಒಂಜಿ ಧರ್ಮ ಸಭೆಟ್ ಈ ಧಾರ್ಮಿಕ ಸಭೆಟ್ ಧಾರ್ಮಿಕ ಕಾರ್ಯಗಳು ಕೈ ಜೋಡಿಸಿನಂಚಿನ ಬಂಧುಲಿನ ಮಾನದಿಗೆ ಮಲ್ಪನಂಚಿನ ನಮ್ಮ ಕರ್ತವ್ಯ. ಬ್ರಹ್ಮರಥದ ನಿರ್ಮಾಣದ ಸಮಿತಿದ ಗುರಿಕಾರರಾದ ಈ ಒಂಜಿ ಬ್ರಹ್ಮರಥದ ನಿರ್ಮಾಣದ ರೂವಾರಿ ಶ್ರೀ ರಾಮ ಮನೋಹರ್ ರೈಕಲು ಶ್ರೀ ಕ್ಷೇತ್ರದ ಮಾಜಿ ವ್ಯವಸ್ಥಾನ ಸಮಿತಿದ ಗುರಿಕಾರಲ ಅಂದ್ ಈ ಒಂಜಿ ಬಾರಿ ಕಾರ್ಯಕ್ರಮನು ಶ್ರದ್ಧಾ ಭಕ್ತಿನ ಮಲ್ತದ ಇನಿ ಅಪ್ಪೆಗೆ ಒಪ್ಪಿಸವನ ಒಂಜಿ ಕಾರ್ಯ ಸಾಕಾರ ಆತಂಡೆ ಶ್ರೀ ರಾಮ್ ಮನೋಹರ್ ರೈಕ್ಲೇನ ಪರಮ ಪೂಜ್ಯ ಸ್ವಾಮೀಜಿಲು ಇತ್ತೆ ಆಶೀರ್ವಾದ ಮಲ್ತೊಂದುಲ್ಲೇರು. ಅಂಚನೆ ಬ್ರಹ್ಮರಥದ ಮಾದರಿದ ಒಂಜಿ ಪೊರ್ಲುದ ಸ್ಮರಣಿಕೆ ಈ ಅಪ್ಪೆಗೆ ಎಂಚ ಬ್ರಹ್ಮರಥನು ಸಮರ್ಪಣೆ ಮಲ್ತಾರ ಆ ಒಂಜಿ ಸಭೆ ನೆಂಪುಡು ಅವೇ ಬ್ರಹ್ಮರಥದ ಒಂಜಿ ಮಾದರಿ ಆ ಸ್ಮರಣಿಕೆ ಅರ್ನ ಇಲ್ಲ ಒಪ್ಪುಡು ಪಂಪಿನ ಆಶಯದೊಟ್ಟಿಗೆ ಒಂಜಿ ಬ್ರಹ್ಮರಥದ ಮಾದರಿ ಸ್ಮರಣಿಕೆ ಸಮರ್ಪಣೆ ಮಲ್ತದಲ್ಲೇ ಪೂಜ್ಯ ಸ್ವಾಮೀಜಿಲು ಹಸ್ತಾಂತರ ಮಲ್ತದೆ ಆಶೀರ್ವಾದ ಮಲ್ತದಲ್ಲೇ ಅರಿ ಕೊಪ್ಪುನಂಚಿನ ಮಾನಾದಿಗೆದ ಪತ್ರನು ನಮ್ಮೆದುರುದಿಯರೊಂದುಲ್ಲೆ ಶ್ರೀ ಗೋಪಾಲಕೃಷ್ಣ ಮೇಲಂಟ್ರೆ ಬ್ರಹ್ಮರಥ ನಿರ್ಮಾಣ ಸಮಿತಿದ ಸದಸ್ಯರು. ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಬ್ರಹ್ಮರಥ ನಿರ್ಮಾಣ ಸಮಿತಿ ದೇವಿಪುರ ತಲಪಾಡಿ ಶ್ರೀ ರಾಮ್ ಮನೋಹರ್ ರೈ ಅವರಿಗೆ ಗೌರವಪೂರ್ವಕವಾಗಿ ಅರ್ಪಿಸುವ ಅಭಿನಂದನಾ ಪತ್ರ. ಆದರಣೀಯರೇ, ತಲಪಾಡಿ ದೊಡ್ಡಮನೆ ಕೀರ್ತಿಶೇಷ ಐತಪ್ಪ ರೈ ಮತ್ತು ಶ್ರೀಮತಿ ಜಯಂತಿ ಎ ರೈ ದಂಪತಿಗಳ ಸುಪುತ್ರರಾಗಿ ಜನಿಸಿದ ತಾವುಗಳು ಈ ಹಿಂದೆ ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರಾಗಿ ನಡೆಸಿದ ಸಾಧನೆಗಳು 10 ಹಲವು. ಈಗಲೂ ಈ ಎಲ್ಲ ಕೆಲಸಗಳು ತಮ್ಮ ಸಾಧನೆಗಳನ್ನ ನೆನಪಿಸುತ್ತದೆ. ಪತ್ನಿ ಮತ್ತು 2 ಗಂಡು ಮಕ್ಕಳೊಂದಿಗೆ ಸುಂದರ ಸಂಸಾರ ನಡೆಸುತ್ತಿರುವ ತಮಗೆ ದೇವರ ಒಲುಮೆ ಮತ್ತು ಶ್ರದ್ಧಾ ಭಕ್ತಿಯು ಪ್ರೇರಣಾ ಶಕ್ತಿಯಾಗಿದೆ ಎಂದರೆ ಅತಿಶಯೋಕ್ತಿಯಾಗಲಾರದು.
7 ವರ್ಷಗಳ ಹಿಂದೆ ತಮ್ಮ ನೇತೃತ್ವದಲ್ಲಿ ಭಕ್ತಾದಿಗಳ ಸಹಕಾರದಿಂದ ಕ್ಷೇತ್ರದ ಜೀರ್ಣೋದ್ಧಾರ ಮಾಡಿ ಕೇವಲ 8 ತಿಂಗಳ ಅವಧಿಯಲ್ಲಿ ದೇವರ ಗರ್ಭಗುಡಿ ಸುತ್ತುಪೋಳಿಯನ್ನು ಶಿಲಾಮಯಗೊಳಿಸಿ ಅನ್ನಛತ್ರ ಸಭಾಮಂಟಪ ರಚಿಸಿರುವುದು ತಮ್ಮ ಕ್ರಿಯಾಶೀಲತೆಗೆ ಸಾಕ್ಷಿಯಾಗಿದೆ. ಶ್ರೀದೇವಿಗೆ ಪ್ರಿಯವಾದ ನೂತನ ಬ್ರಹ್ಮರಥವನ್ನು ನಿರ್ಮಿಸಿ ಕೊಡಬೇಕೆನ್ನುವುದು ತಮ್ಮ ಸಂಕಲ್ಪವಾಗಿತ್ತು. ತಾಯಿಯವರ ಅನುಗ್ರಹದಂತೆ 6 ತಿಂಗಳ ಹಿಂದೆ ಭಕ್ತಾದಿಗಳ ಸಭೆಯಲ್ಲಿ ಬ್ರಹ್ಮರಥ ನಿರ್ಮಾಣ ಸಮಿತಿಯನ್ನ ರಚಿಸಿ ನವರಾತ್ರಿಯ ಶುಭ ದಿನವಾದ ವಿಜಯದಶಮಿಯಂದು ದೇವರೆದುರಿಗೆ ಸರ್ವರ ಸಹಕಾರದಿಂದ ಶ್ರೀದೇವಿಗೆ ಬ್ರಹ್ಮರಥವನ್ನ ನಿರ್ಮಿಸಿಕೊಡುವುದಾಗಿ ಸಂಕಲ್ಪ ಮಾಡಿದ್ದೇವೆ. ಇದೇ ವರ್ಷದಲ್ಲಿ ನಡೆಯುವ ಶ್ರೀದೇವಿಯ ಮಹಾರಥೋತ್ಸವಕ್ಕೆ ಸಮರ್ಪಣೆಗೊಳ್ಳುತ್ತಿರುವುದು ನಮಗೆಲ್ಲರಿಗೂ ಹೆಮ್ಮೆಯಾಗಿರುತ್ತದೆ. ಸುಮಾರು 40 ವರ್ಷಗಳ ಕಾಲ ಶ್ರೀ ಕ್ಷೇತ್ರದ ಆಡಳಿತ ಮುಖ್ಯಸ್ಥರಾಗಿದ್ದು ಹಲವು ಅಭಿವೃದ್ಧಿ ಕಾರ್ಯಗಳನ್ನು ಮಾಡಿದ ತಮ್ಮ ತೀರ್ಥರೂಪರಾದ ಕೀರ್ತಿಶೇಷ ಐತಪ್ಪರೈ ತಲಪಾಡಿ ದೊಡ್ಡಮನೆ ಇವರ ಸ್ಮರಣಾರ್ಥ ತಮ್ಮ ತಾಯಿ ಶ್ರೀಮತಿ ಜಯಂತಿ ಎ ರೈ ಅವರು ಹಾಗೂ ಸಹೋದರರು ಸೇರಿ ನಿರ್ಮಿಸಿದ ಮಹಾದ್ವಾರವು ಕೂಡ ಶ್ರೀದೇವರಿಗೆ ಸಮರ್ಪಣೆಯಾಗಿರುವುದು ನಮಗೆ ಸಂತೋಷದಾಯಕ. ಅಜಾತಶತ್ರು, ಸಹೃದಯಿ, ಮಿತಭಾಷಿ, ಸ್ವಾರ್ಥರಹಿತವಾದ ಸಾಮಾಜಿಕ, ಧಾರ್ಮಿಕ, ರಾಜಕೀಯ ರಂಗದಲ್ಲಿ ತನ್ನದೇ ಆದ ಛಾಪನ್ನು ಮೂಡಿಸಿರುವ ತಾವು ಕಾರ್ಯಕ್ಷಮತೆಗೆ ಬದ್ಧತೆಗೆ ಋಣಿಯಾಗಿ ಹೃದಯವಂತರಾಗಿದ್ದೀರಿ. ತಮಗೆ ಶ್ರೀದೇವಿಯು ಆಯುರಾರೋಗ್ಯ ಭಾಗ್ಯ, ಸುಖ, ಶಾಂತಿ, ನೆಮ್ಮದಿಯನ್ನು ಕರುಣಿಸಲಿ ಎಂದು ಈ ಮೂಲಕ ಪ್ರಾರ್ಥಿಸುತ್ತಾ ಈ ಅಭಿನಂದನಾ ಪತ್ರವನ್ನು ಸಮರ್ಪಿಸುತ್ತಿದ್ದೇವೆ. ದಿನಾಂಕ 6/3/2022, ಸ್ಥಳ ತಲಪಾಡಿ ದೇವಿಪುರ, ಸರ್ವ ಸದಸ್ಯರು ಬ್ರಹ್ಮರಥ ನಿರ್ಮಾಣ ಸಮಿತಿ ತಲಪಾಡಿ. ಸೋಲ್ಮೆಲು ಶ್ರೀ ಗೋಪಾಲಕೃಷ್ಣ ಮೇಲಂಟ್ರಿಗೆ ಬಂದುಲೆ ಇತ್ತ ಧರ್ಮಸಭೆ ಆಯ್ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಸರಾಯು ಬಾಲ ಯಕ್ಷವರಂದ ಮಕ್ಕಳ ಮೇಳ ಕೋಡಿಕಲ್ ಮುಕ್ಲೆಡ್ದು ನರಕಾಸುರ ಮೋಕ್ಷ ಪಂಪಿನ ಒಂಜಿ ಕಾರ್ಯಕ್ರಮ ನಪರೆಂಡು ಈ ಒಂಜಿ ಮಕ್ಕಳ ಮೇಳದ ನಿರ್ದೇಶಕರಾಯನಂಚಿನ ಶ್ರೀ ರವಿ ಅಲೆವೂರಾಯ ಮೇರೆಗೆ ಪೂಜ್ಯ ಸ್ವಾಮೀಜಿರು ಮಂತ್ರಾಕ್ಷತೆ ಕೊರತು ಅನುಗ್ರಹ ಮಲ್ತೊಂದಿರಲೇರು. ಪೂಜ್ಯ ಸ್ವಾಮೀಜಿಲು ಅರ್ನ ಕ್ಷೇತ್ರದ ಒಂದು ಪೂಜೆಗೋಸ್ಕರ ಆರು ಪಿದಾಡದಲ್ಲಿರೋ ಮಾತೆಲ್ಲ ಗೌರವಪೂರ್ವಕವಾದ ಪೂಜೆ ಸ್ವಾಮೀಜಿಯನ್ನು ಕಡಪಡಲ್ಲ. ಸಂಸ್ಕಾರ ಇತ್ತಂದಂಡ ಈ ಜಗತ್ತಿನ ಗೆಲ್ಪುಲಿಗೆ ಅವೇ ಅಹಂಕಾರ ಬತ್ತಂಡ ಗೆಲ್ತಿನ ಜಗತ್ತನ್ನೇ ಕಳೆವಣಲಿ ಪಂಪಿನ ಪಾತ್ಯರ ನಮ್ಮ ರಡ್ಡು ಕಣ್ಣಲು ಎಡ್ಡೆ ಇತ್ತಂಡ ಸಮಾಜನ ನಮ್ಮ ಪ್ರೀತಿ ಮಲ್ಪುಲಿಗೆ ಅಂಡ ನಮ್ಮ ನಾಲೈ ಉಡಲ ಎಡ್ಡೆ ಇತ್ತಂದಂಡ ಸಮಾಜನೇ ನಮ್ಮನ್ನು ಮೋಕೆ ಮಲ್ಪುಲಿಗೆ ಅಂಚಿನ ಒಂಜಿ ಎಡ್ಡೆ ವ್ಯಕ್ತಿತ್ವದಾರ ಶ್ರೀ ಎಂ.ಬಿ. ಪುರಾಣಿಕರ್ ಹಿಂದೂ ಸಮಾಜದ ರಕ್ಷಣೆಗಾದ ಒಂಜಿ ಮಲ್ಲ ಜವಾಬ್ದಾರಿಕನಿತೆ ತಂದು ಕರ್ನಾಟಕ ಪ್ರಾಂತ ವಿಶ್ವ ಹಿಂದೂ ಪರಿಷತ್ತದ ಕಾರ್ಯಾಧ್ಯಕ್ಷರಾಯನಂಚಿನ ಶ್ರೀಯುತ ಎಂ.ಬಿ. ಪುರಾಣಿಕರ್ ಇತ್ತೆ ಶುಭಾಶಂಸನೆ. ಈ ಒಂಜಿ ಧರ್ಮಸಭೆದ ಕುರ್ಕಾರ್ ಮೂವಿ ಸಾಯನ ರವೀಂದ್ರನಾಥ್ ರೈಕುಲ ವೇದಿಕೆ ಇಡುಪುನ ಮಾತ ಹಿರಿಯರ್ನಾಕ್ಲ ಬಂದುಲ ಒಂಜಿ ಪಾತ್ರನ ಪಣರೆ ಅಂಕ ಜಿಂಜ ಖುಷಿ ಆಪುದೇಗ ನಗ ಎಂಕಲ್ನ ಹೆಂಚಿನ ಒಂಜಿ ವಿಧಿ ನಿಯಮ ಆಶೀರ್ವಾದ ಈ ಪಕ್ಕದ ನಮ್ಮ ದೇವಸ್ಥಾನದ ಒಂಜಿ ಕಿಲೋಮೀಟರ್ ದೂರೊಡೆ ಒಂಜಿ ವಿದ್ಯಾಸಂಸ್ಥೆನ ಆರಂಭ ಮಲ್ಪರ ದೇವಿ ಅನುಗ್ರಹ ಮಲ್ತಲು ಕರೀನ 15 ದಿಂಚಿ ಈ ಭೂಭಾಗಗೂ ಈ ಪ್ರದೇಶಗೂ ಯಾನು ಬತ್ತ ದೇವಿನ ಅನುಗ್ರಹ ಆವೊಂದುಂಡು ಈ ಊರ್ದಗಲ್ನ ಪ್ರೀತಿ ವಿಶ್ವಾಸ ಆಧಾರದಗೋಸ್ಕರ ಇನಿ ರಡ್ಡೆ ಪಾತೆರಡು ಪಂಡು ವಿನಂತಿ ಮಲ್ತೇರು ಬಂದುಲ ಒಂಜಿ ಅಪ್ಪೆಗೆ ಬಾಲೆನು ಓ ರೀತಿಡು ತೂಡು ಪಣಿಪಿನ ಒಂಜಿ ಆಸೆ ಉಂಡು ಏತೋ ಕುಟುಂಬಡು ಆಣ ಬಾಲೆಗೆ ಪೊಣ್ಣು ದೇವೇಸ ಪಾಡ್ದು ಐಕೆ ಜಲ್ಲಿ ಕಟ್ಟದು ತೂಪಿನ ಒಂಜಿ ಆಸೆ ಅಂಚನೆ ನಮ್ಮ ದೇವಿಗೆ ಎನ್ನ ಅಪ್ಪೆಗೆ
ಓವು ಅಲಂಕಾರ ಮಲ್ಪಡು ಎಂಚ ವ್ಯವಸ್ಥೆ ಮಲ್ಪಡು ಪಂದು ದೇವಿನ ಜೋಕುಲು ನಾವು ಈ ಕ್ಷೇತ್ರದ ಅಭಿವೃದ್ಧಿನೇ ಯಾನು ನಮ್ಮ ರಾಮೋಹನ್ ರಾಯರನ ತೀರ್ಥರೂಪೇರು ಇಪ್ಪನ ಸಂದರ್ಭಡು ತೂಂದುಲ್ಲ ಜಿಂಜ ಅಭಿವೃದ್ಧಿ ಕೆಲಸ ಕರೀನ ಒಂಜಿ ಕೆಲವು ವರ್ಷಡು ದುಂಬು ಸಂಪೂರ್ಣ ಪುನರ್ನಿರ್ಮಾಣ ಈ ಕ್ಷೇತ್ರಡು ಆಂಡ್ ಐತ ಬೆನ್ನುಲು ಬಾಧಿತ್ತಿನ ಮಾತೆಲ್ಲ ಸಬಿತ ರವೀಂದ್ರನಾಥ್ ರೈಕ್ಲ ಉಲ್ಲೇರಿ ಅಂಚನೆ ನಮ್ಮ ರಾಮಮೋಹನ್ ರಾಯರ್ ರೈಕುಲು ಜಿಂಜ ಜನ ಸೇರ್ದು ಊರ್ದಗಲು ಬತ್ತಾಗ್ದು ಸೇರ್ದು ಈ ಒಂಜಿ ಪುಣ್ಯಕ್ಷೇತ್ರನೇ ಸರ್ವಸುಂದರಾದ ನಿರ್ಮಾಣ ಮಾಡ್ತಾರೆ. ವಾಸ್ತು ರೀತಿಯ ಎಂಚಿಪ್ಪಡು ಅಂಚನೆ ಭಾರಿ ಪೊರ್ಲುದ ರೀತಿಯ ಮಾತ ವ್ಯವಸ್ಥೆ ಅಲ್ಪ ಹೋಮ ಹವನ ಪೂಜೆ ಅಂಚನೆ ಶುಭ ಕಾರ್ಯ ಮಲ್ಪರ ವ್ಯವಸ್ಥೆ ಮಾತ ವ್ಯವಸ್ಥೆಯನ್ನು ಮಲ್ತದು ಕೊನೆಗೆ ರಾಮಮೋಹನ್ ರಾಯರ ರೈಕುಲ್ನ ಒಂಜಿ ಆಸೆ ಹೆಂಚಿನತ್ತಂಡ ದೇವಿನ ಬ್ರಹ್ಮರಥ ಶಿಥಿಲ ಆತಂಡೆ ಅವೇನು ಪುನರ್ನಿರ್ಮಾಣ ಹೊಸತ್ತು ರಥ ಮಲ್ಪಡು ಪಂಪಿನ ಒಂಜಿ ಪ್ರೇರಣೆ ದೇವಿನ ಪ್ರೇರಣೆ ಇರ್ದವರ ಮಾತ ಸಮಿತಿಲ ಭಕ್ತಾದಿಗಳನ್ನ ಒಟ್ಟು ಮಲ್ತದು ಈ ರಥ ನಿರ್ಮಾಣ ಅದು ಇನಿ ಈ ಕ್ಷೇತ್ರಕ್ಕೂ ಬೈದನು ಒಂಜಿ ಪಾತ್ರ ಪಂಪಾಯನ ಒಂಜಿ ಊರಿಗೂ ಪೊಗ್ಗಿನಾಗ ಆ ಊರ್ದ ಜನಕ್ಕಲ್ನ ಸ್ವಭಾವ ಹೆಂಚಿನ ಅಗಲ್ನ ಶ್ರದ್ಧಾ ಭಕ್ತಿ ಹೆಂಚಿನ ಅಂತ ಪಣದು ಆ ಊರ್ದ ರಸ್ತೆ ಆ ಊರ್ದ ಶಾಲೆ ಆ ಊರ್ದ ಒಟ್ಟು ವ್ಯವಸ್ಥೆ ದೇವಸ್ಥಾನ ಆ ಊರ್ದ ಮೂಲ ದೇವಸ್ಥಾನ ಎಂಚೆ ಉಂಡು ಅವಿನ ಭಕ್ತಾದಿಲು ಊರ್ದಗಳು ಸೇರಿದು ಎಂಚೆ ನಡಪಡೊಂದುಲ್ಲೇರಿ ಐತ ಮಿತ್ತು ಆ ಜನಕ್ಕಲ್ನ ಶ್ರದ್ಧಾ ಭಕ್ತಿ ಅಕಲ್ನ ಒಕ್ಕಟ್ಟು ಪ್ರಕಟ ಪುಂಡಿಗೆ ಯಾನು ಜಿಂಜ ಪಾತ್ರೆ ಪೋಪುಜಿ ಜಿಂಜ ಪುರ್ತಾಂಡು ಯಕ್ಷಗಾನ ಉಂಡು ಅಂಚನೆ ಅಧ್ಯಕ್ಷರು ಪಂಟೇರಿ ಪುರಾಣಿಕರ ಈರು ಹೆಚ್ಚ ಉದ್ದ ಹೊಡ್ಚಿ ಅಕ್ಕ ಬಂತೇರಿ ಶಾಂತಕ್ಕಲ್ಲ ಎಂಗೆಲ್ಲ ಗೊತ್ತುಂಡು ಯಾನ ಮಾಷಾದಿತ್ತೇನೆ ಮೈಕದ ಎದುರುಡು ತುಂಡ ನನ್ನ ಮೇಲೆ ಒಳಗಡೆ ಅರ್ಧ ಗಂಟೆ ಒಯ್ತಿರಿ ನನಗೆ ಅಂತ ಪೋಡಿಗೆ ఆయన ಹಿಡಿದವ್ರು ಯಾನು ಹೆಚ್ಚಿಗೆ ಪಾತೆರುಜ್ಜಿ ಈ ಊರ್ದಾಯಾದ ಅಂಕೆ ನೇರ ಈ ದೇವಿನ ಸಂಪರ್ಕ ಇತ್ತದೆ. ಈ ದೇವಿನೇ ಪಂಜಲ ಗುತ್ತದ ಜಾಗ ಈ ಕ್ಷೇತ್ರಾಭಿವೃದ್ಧಿ ಮಲ್ದಿನ ಪಂಜಲ ಗುತ್ತದ ಆ ಜಾಗಡೆ ಇನಿ ಒಂಜಿ ಪುಣ್ಯ ಕೆಲಸ ಸಮಾಜದ ಕೆಲಸ ನಡತೊಂದುಂಡು ಅವಜಿ ಶಾಲೆ ಕಾಲೇಜು ಮಾತ ನಡತೊಂದುಂಡು ಅವು ಎಂಕಲ ಭಾಗ್ಯ ಅಂತ ಪಣದು ಈ ಅಪ್ಪ ಎಂಕಲೆಗಳ ಈ ಕ್ಷೇತ್ರ ಎಡ್ಡೆ ಮಲ್ತೋಲು ಮುಲ್ತ ಭಕ್ತಾದಿಗಳು ಹೆಂಗೆ ಗೊತ್ತುಂಡು ನೆಟದ ಒಂಜಿ ಐತಪ್ಪರ ಇಪ್ಪನಾಗ ಆರ್ಯ ಒಂಜಿ ಜಾಗ ದೆತ್ತೊಂದು ಕ್ರೈಗೆ ದೆತ್ತೊಂದು ದೇವರನ್ನ ಬ್ರಹ್ಮರಥ ಪೋವರೆಗೆ ವ್ಯವಸ್ಥೆ ಆವಡುದು ಒಂದು ಮಲ್ದಿನ ವಿಚಾರ ಕೇಂದ್ರ ఆయన ಹಿಡಿದವರ ಈ ಪರಿಸರಡು ಈತ್ ವ್ಯವಸ್ಥಿತ ಕಳೆದ ವರ್ಷ ಸೋಮನಾಥ ದೇವಸ್ಥಾನದ ಬ್ರಹ್ಮಕಲಶನ ಜೀರ್ಣೋದ್ಧಾರ ಮಲ್ದೇರು ರೈಕಲ್ನ ನೇತೃತ್ವ ಅಂಡ ಈ ಪರಿಸರಡು ಈತ್ ಸುಂದರ ವ್ಯವಸ್ಥಿತವಾದ ಒಂದು ಅಂಡ ಒಂಜಿ ಮಾತ್ರ ಪಾತ್ರ ಉಂಟಾವೆ. ಈ ಕ್ಷೇತ್ರ ವಿಶೇಷವಾಯಿನ ಕ್ಷೇತ್ರ ದೇಗಿಂದ ಅನಗ ಮೂಲು ದೇವಿನ ಸಾನ್ನಿಧ್ಯ ಮಾತ್ರ ಶಿವ ಸಾನ್ನಿಧ್ಯಲ ಉಂಡು. ದೇವಿ ಶಿವೆ ಅಕಲ್ನ ಸುಪುತ್ರೆ ಗಣಪತಿ ಅಂಚನೆ ವೀರಭದ್ರೆ ಆಯ ಮಾನಸಪುತ್ರೆ ಈಶ್ವರನ ಮಾನಸಪುತ್ರೆ ಆ ದುಷ್ಟ ನಿಗ್ರಹಗಾದ ಅವತಾರ ದತ್ತಿನೇ ಅಕ್ಕನ ಮಾತ ಅಂಚ ದೈವದಲ ಸಾನ್ನಿಧ್ಯ ಉಂಡು. ವಿಶೇಷ ಸಾನ್ನಿಧ್ಯ ಎತ್ತಿನ ಈ ಕ್ಷೇತ್ರಡು ಏರಾಯನೆ ಬರ್ತದೆ ಪ್ರಾರ್ಥನೆ ಮಲ್ತದೆ ಅಕ್ಕನ ಕಷ್ಟ ಸಮಸ್ಯೆನು ನಿವಾರಣೆ ಮಲ್ಪಡ ದೇವಿಡ ಪ್ರಾರ್ಥನೆ ಮಲ್ಪೆರ ಅಗಲ್ನ ಆ ಮಾತ ಇಷ್ಟಾರ್ಥ ಸಿದ್ಧಿ ಆಪುಂಡು ಏಪಲ ಬಂದುಲೆ ಆಲೋಚನೆ ಮಲ್ಪಲೆ ಲಕ್ಷ್ಮೀ ನಾರಾಯಣ ಲಕ್ಷ್ಮೀ ಜನಾರ್ದನ ಆ ಕ್ಷೇತ್ರ ಅತ್ಯಂತ ಏಪಲು ದೇವರು ವಿಷ್ಣು ದೇವರು ಪ್ರಸನ್ನ ಆಪೇರು ಬಣ್ಣಗ ಪಕ್ಕಡು ಲಕ್ಷ್ಮಿ ಇತ್ತು ನಾಂಡ ನಮ್ಮ ಇಲ್ಲಡೆ ಎಂಚ ನಮ್ಮಡ ಆವಂದಿನ ಕೆಲಸನ ನಮ್ಮ ಬುಡತಿಡ ಜನಕ್ಕೂ ಮಲ್ಪಾವೇರು ಅರೆ ಅಗಲೆಡೆ ಪಡೆದು ಮಲ್ಪಾವೇರಿ ಅಂಚನೆ ಇನಿ ಈ ಕ್ಷೇತ್ರ ದುರ್ಗೆನ ಕ್ಷೇತ್ರ ಐಟ್ ಶಿವನ ಒಂಜಿ ಸಾನ್ನಿಧ್ಯಲ ಉಂಡು ఆయన ಹಿಡಿದವರ ಈ ಪುಣ್ಯ ಕ್ಷೇತ್ರಡು ಇನಿ ರಥ ಸಮರ್ಪಣೆ ಮಲ್ತಾರೆ. ಈ ರಥೊಟ್ಟು ಉತ್ಸವದ ದಿನ ಸರ್ವಾಂಗ ಸುಂದರ ಆದ ದೇವರಿ ಐಟ್ ಆರೂಢ ಆದ ಭಕ್ತ ಜನಗಳಿಗೆ ದರ್ಶನ ಕೊರ್ಪಿನ ಆ ಭಾಗ್ಯನೇ ಮೂಲ ಮಾತೆರಗ್ಲ ಈ ಭಕ್ತಾದಿಗಳಿಗೆ ನಮ್ಮ ರೈಕುಲ್ನ ಮೂಲಕ ಅಂಚನೆ ಗಣೇಶ ಭಟ್ರಿತೆ ಬತ್ತಜೀರು ಹೆಂಗೆ ಗೊತ್ತುಂಡು ಬಂಗಾರ ಅಣ್ಣೇರಿ ಎಂಚಿನ ಈ ಒಂಜಿ ಊರಿಗೂ ಈ ದೇವಸ್ಥಾನಗೂ ಅರ್ಪಣೆ ಮಲ್ತದೇರಿ
ತನ್ನ ಸಂಪೂರ್ಣ ಮುಂದಿನ ಜೀವನನೇ ಈ ದೇವಸ್ಥಾನ ಅರ್ಪಣೆ ಮಲ್ದೇರಿ ಅಗಲಿನ ಜೋಕುಲು ಐಟಿ ಗಣೇಶ ಭಟ್ರಲ್ಲ ವಿಶೇಷ ಮುತುವರ್ಜಿಡಿ ಇನಿ ಅಪ್ಪನ ಸೇವೆನೆ ಐತು ಒಟ್ಟಿಗೂ ಈ ರಥ ನಿರ್ಮಾಣ ಆವಡುದು ಪಂಡ ಆರೆಗೆ ಬೆರಿಕ್ ಸಹಾಯ ಹೊಂತದು ಆ ಕೆಲಸ ನಡಪಾದು ಕೊಡ್ತೇನೆ ಅಂಚೆನೆ ಆರನ ಕುಟುಂಬ ಮಾತ ಈ ವ್ಯವಸ್ಥಾಪನಾ ಸಮಿತಿದ ಮಾತ ಆ ಗುತ್ತು ವರ್ಕ್ ಭಾಗ್ಯದಗಳಿಗೆ ಮಾತಾಡಲ್ಲ ದೇವರು ಎಡ್ಡೆ ಮಲ್ಪಡು ಭಕ್ತಾದಿಗಳಿಗೆ ಸಕಲ ಸನ್ಮಾನಗಳನ್ನು ದೇವರು ಕೊರಡು ಎನ್ನೆಲ್ಲ ಸ್ವಾರ್ಥ ಉಂಡು ಯಾನ್ಲ ಈ ಅಪ್ಪನ ಕಾರದ ಬುಡುಟ್ಟೆ ಬತ್ತದು ಸೇರೊಂದ ಎಂಕಲಿಗೆ ನಂಗೆ ಮಾತಿರಲ್ಲ ಆ ದೇವಿ ಅನುಗ್ರಹ ಮಲ್ಪಡು ಪಣದೆ ರವೀಂದ್ರನಾಥ್ ರೈಕುಲ ಹೆಚ್ಚಿ ಉದ್ದ ಪಂದ ಇಡೆಗೆ ಬಹುಶಃ ಈತಮಲ್ಲ ವಿದ್ಯಾಸಂಸ್ಥೆದ ಒಂಜಿ ಗುರು ಪುರಾಣಿಕೆರೆ ವೇದಿಕೆದ ಮಾತ ಬಂದುಲೆ ಭಗವತ್ ಭಕ್ತರೆ ಬಹುಶಃ ಸುರೂಟು ಗಣೇಶನ್ನೇನು ರಥದ ಬಗ್ಗೆ ಒಂಜಿನ ನವರಾತ್ರಿದ ಪಗೈಲಡಿ ಪೂಜೆಗೆ ಬತ್ತು ಪುನಃ ಪಣದುತ್ತೇವೆ ಈತ ಬೇಗ ಅಪ್ಪನ ರಥಟ್ಟು ಕುಲ್ಲಾಯರೆ ಅವಕಾಶ ಆಪುಣು ನಾನು ಕನಟ್ಲ ಎನ್ನಿದಿಚ್ಚಿ ದಾಯ ಬಂಡ ಮಸ್ತ್ ಕಡೆಟ್ ರಥದ ಬಗ್ಗೆ ಪಾತೆರ್ನ ಕನಪ್ಪನ ನೆಟ್ಟು ಸೇರ್ದಿನ ಯಾನು ತೂಯಿಲೆಕ್ಕೊಡು ಸುಮಾರು 1 ವರ್ಷ 2 ವರ್ಷ ಪುತ್ತೂರದ ರಥಕ್ಕೆ ಬಹುಶಃ 3 ವರ್ಷನೇ ಆಗ್ತದೆ ಆ ಅಂಚಿನ ನೆಟ್ ಖಾಲಿ ಆಜಿ ತಿಂಗಳು ಬಹುಶಃ ಗಣೇಶ ಭಟ್ರೇನ ಬೊಕ್ಕ ರಾಮೋಹನ್ರೇನ ಒಂಜಿ ನೆಟ್ ಇದು ಬೇಗ ಆತಂಡು ಅಂಚಿನಕ್ಕೆ ಏನಲೆತ್ತದು ಈ ವೇದಿಕೆಡ ಅವಕಾಶ ಕೊರಡಾಂಡ ಆ ಅಪ್ಪನ ಅನುಗ್ರಹ ದಾನ್ನ ಎಂಕಲ ಇತ್ತಣನ್ ತೋಜುಂಡು ಇನ್ನು ಏರೇರು ಆ ರಥತ್ತ ನೆಟ್ಟು ಭಾಗವಹಿಸಾದೇರ ನೆಕ್ಕು ಸಹ ಆಯ ಮಲ್ದೇರ ಆಕ್ಳಿಗೆ ಪೂರ ಅಪ್ಪೆ ಎಡ್ಡೆ ಮಲ್ಪಾಡು ನಮ್ಮನ್ನು ಮಾತು ಆರೆ ಕಾಪಾಡು ಸರ್ವೇ ಜನ ಸುಖಿನೋ ಭವಂತು ಲೋಕಾನಾಂ ಸುಖಿನೋ ಭವಂತು ಪಂಡಿತ್ ಮಾತೆರೆಗಳ ಆಶೀರ್ವಾದ ಪಡ ಪಂಡಿತ್ ಪೂಜಾ ಗಣೇಶ್ ಭಟ್ರಿಗೆ ವೇದಿಕೆ ನಂಚಿನ ಮಾತ ಮಾನದಿಗದ ಪಿನ್ನೇರು ಶಾಲು ಪಾಡ್ದು ಫಲವಸ್ತು ಸಮರ್ಪಣೆ ಮಲ್ತದ್ದು ಸ್ಮರಣೆಗೆ ಕೊಡದು ಆತ್ಮೀಯವಾದ ಗೌರವ ಮಲ್ತೊಂದಿದೆ ಅಂಚನೆ ಅಪ್ಪೆ ಉಳ್ಳಾತಿನ ಸೇವಕಾಂಕಿರುಡು ಕೈ ಜೋಡಿಸಾದ ಈ ಕ್ಷೇತ್ರದ ಪರಮ ಭಕ್ತಿಯಾದ ಸರಳ ಸಜ್ಜನಿಕೆಡು ಸೇವೆ ಸಂದವನಾರು ಶ್ರೀ ಪ್ರಭಾಕರ್ ಶೆಟ್ಟಿ ಕಿನ್ಯ ಗುತ್ತು ಆರ್ಲ ವೇದಿಕೆಗೆ ಬಂದದ್ದು ಒಂಜಿ ಮಾನಾದಿಕೆಯನ್ನು ತೆತ್ತುಕೊಂಡು ಪಣ್ಣದು ವಿನಂತಿ ಮಲ್ತಂದಲ್ಲ ಶ್ರೀ ಪ್ರಭಾಕರ್ ಶೆಟ್ಟಿ ಕಿನ್ಯ ಗುತ್ತು ಬ್ರಹ್ಮರಥದ ಸಮರ್ಪಣೆ ಅವಡು ಅದೊಂದಂಡ ಶ್ರೀ ಕ್ಷೇತ್ರನ ಪ್ರತಿಯೊಂಜಿ ಧಾರ್ಮಿಕ ಕಾರ್ಯೋಡ್ಲ ಕಾಯ ವಾಚ ಮನಸ ತ್ರಿಗರ್ಣಪೂರ್ವಕವಾದ ತೊಡಗಿಸ ಒಂದು ಅಪ್ಪನ ಸೇವೆ ಮಾಡ್ಕೊಂಡಾರು ಪ್ರಭಾಕರ್ ಶೆಟ್ಟಿ ಕಿನ್ಯ ಗುತ್ತು ಸಮರ್ಪಣೆ ನೆಂಚಿನ ಬ್ರಹ್ಮರಥದ ಉಜ್ಜಿ ಮಾದರಿ ಸ್ಮರಣಿಕೆನ ಕುರಿದು ಆ ಅಪ್ಪಿನ ಕೃಪೆ ಸದಾ ಅನ್ನ ತುಪ್ಪಡ ಪಂಪನ ಆಶಯದೊಟ್ಟಿಗೆ ಚಾವಡಿಡು ಗಣ್ಯಾತಿ ಗಣ್ಯರು ಪ್ರಭಾಕರ್ ಶೆಟ್ಟಿಯನ್ನು ಮಾನದಿಗೆ ಮಾತನಾಡಲಿರು
ಮಾನದಿಗೆ ತನ್ನ ಸಾಧಕರಿಗೆ ಅಂಚನೆ ಮಾನದಿಗೆ ಮಲ್ತಿನ ಭಿನ್ನರಿಗೆ ಸೋಲ್ಮೆಲು ಮನುಷ್ಯ ಇಲ್ಲಡು ಪುಟ್ಟುವಿಗೆ ಅಂಡ ಮನುಷ್ಯತ್ವ ಪಂಪಿನ ಕೆಲವು ಇಲ್ಲಡು ಪುಟ್ಟಿರ ಸಾಧ್ಯ ಪಂಡು ಪ್ರಾಜ್ಞರ ಪಾತಿರ ಅಂಚಿನ ಒಂಜಿ ಮಾನವಂತೆ ನನೋರಿಯನ ಸಂಕೋಷನು ತಾನುಲ ಸಂತೋಷ ಪಡೆಪುನಂಚಿನ ಹೃದಯವಂತೆ ಶ್ರೀ ಸುರೇಶ್ ಭಂಡಾರಿ ಕಡಂದಲ ಪಂಪಿನ ಪುದರನ ವಿಶ್ವದ ಒಪ್ಪಡು ಮೆನ್ಕೈ ನಂಚಿನ ಒಂಜಿ ಸಾಧಕೆ ಕೊಡುಗೈ ದಾನಿಯಾದ ಧರ್ಮಾಭಿಮಾನಿಯಾದ ಕಲಾಪೋಷಕೆಯಾದ ಶ್ರೀ ನಾಗೇಶ್ವರ ದೇವಸ್ಥಾನ ಕಚೋರು ನೇತ ಆಡಳಿತ ಮುಖ್ಯಸ್ಥರಾದ ಧಾರ್ಮಿಕ ನೇತಾರರಾದ ನಮ್ಮೊಟ್ಟಿಗೆ ಪುನರ್ ಶ್ರೀ ಸುರೇಶ್ ಭಂಡಾರಿ ಕಡಂದಲೆ ಇತ್ತೆ ಗೌರವಾನ್ವಿತ ಸುರೇಶ್ ಭಂಡಾರಿ ಕಡಂದಲೆ ಬೆರೆದು ರಡ್ಡು ಭಿನ್ನಾದಿಗೆದ ಮದಿಪು ಬಂದುಲೆ ಗಾಳಿ ಇಡೀ ವಿಶ್ವವ್ಯಾಪಿಯಾದಿತ್ತುಂಡಲ ಐತ ಅನುಭವ ನಂಗೆ ತಿಕ್ಕೋಡ್ದಾಂಡ ನಮ್ಮ ಫ್ಯಾನ್ದ ಬಟನ್ ಪಾಡೋಡ್ಗೆ ಹತ್ತಿರ ಎ ಸಿ ಚಾಲು ಮಲ್ತಂಡ ನಂಗೆ ಗಾಳಿದ ಅನುಭವ ತಿಕ್ಕೊಂಡು ಒಂಜಿ ಪೆತ್ತದ ಇಡೀ ದೇಹಡು ಪೇರು ಉತ್ಪತ್ತಿ ಅಂಡಲ ಅವು ನಂಗೆ ಐತ ಕೆರ್ನೆಲ್ದ ಮುಖಾಂತರ ಸ್ತನದ ಮುಖಾಂತರ ತಿಕ್ಕಂಡ ಮಾತ್ರ ಪವಿತ್ರ ಪೊರ್ಲು ಅಂಚನೆ ಒಂಜಿ ಊರದ ದೇವಸ್ಥಾನ ಪಂಡಂದಾಂಡ ಖಂಡಿತವಾದಲ ಆ ಊರದ ಏಳಿಗೆಗೆ ಆ ಊರದ ಒಂಜಿ ಪೊರ್ಲುಗು ಪುದರ್ ಪೋಯ್ನಿಕ್ ಅತ್ತಂದಾಂಡ ಒಂಜಿ ವಿದ್ಯಾಮಂದಿರ ಅಂಚನೆ ಒಂಜಿ ದೇವ ಮಂದಿರ ಖಂಡಿತವಾದಲ ಒಂಜಿ ಊರುಗು ಬೋಡು ದಾಯಗಂದು ಪಂಡ ಯಾನ್ ಇತ್ತೆ ಪಂಡ್ಲೆಕ್ಕನೆ ಇಡೀ ನಮಕ್ ಬೋಡಿತ್ತಿನಂಚಿತ್ನ ದೈವ ಸಂಕಲ್ಪವನ್ನು ನಂಗೆ ಎಡ್ಡೆ ಅಪ್ಪು ತಿಕ್ಕೋಡ್ದಾಂಡ ಇಂಚಿತ್ತ ಒಂಜಿ ಮಂದಿರದ ಮುಖಾಂತರ ನಮ್ಮ ಪಡೆವರ ಸಾಧ್ಯ ಉಂಡು ಆ ಮಂದಿರದ ಹೃದಯ ಭಾಗ ಎಂಚಿನಂದು ಕೇಂಡ ಅವು ಬ್ರಹ್ಮರಥಗೆ ಅಂಚಿತ್ನ ಒಂಜಿ ಬ್ರಹ್ಮರಥ ಕಾಲಾಂತರವಾದ ಮೂಲು ಅಜೀರ್ಣವಾರ್ದಿತ್ತಿನೇನು ಇನಿ ನಮ್ಮ ರಾಮ್ಮೋಹನ್ ರೈಕಲ್ನ ಒಂಜಿ ನೇತೃತ್ವಡು ಪುನರ್ ಒಂಜಿ ಹೊಸತ್ ಬ್ರಹ್ಮರಥನು ನಮ್ಮ ಖಂಡಿತವಾದಲ ದೇವರಿಗಿನಿ ಸಮರ್ಪಣೆ ಮಲ್ತದ ಈ ರಥದ ಸಂಪೂರ್ಣವಾಯಿನ ಅಂಚಿನ 10 ತಾರೀಕಿಗೆ ಈ ರಥ ದೇವರಿಗೆ ಅರ್ಪಿತವಾದ ಆ ದಿನ ರಥೋತ್ಸವಾದ ಐಟ್ ದೇವರನ್ನು ಕುಲ್ಲಾದ ನಮ್ಮ ತುಯ್ಯಂದಾಂಡ ಎನ್ನಂದಜಿ ನಂಗೆ ಜನ್ಮ ಜನ್ಮಾಂತರ ಅತ್ತಂದಾಂಡ ಪುನರ್ಜನ್ಮನೆ ಇಜ್ಜಿ ಪಂದು ಶಾಸ್ತ್ರವಚನ ಉಂಡು ಆ ಪೊರ್ಲುಲ್ಲ ನಮ್ಮ ತೂಕ ಬಂದುಲೆ ಒಂಜಿ ಕೇರಿಡು 10 ಜನ ಒಟ್ಟಿಗೂ ಗಲಾಟೆ ಮಲ್ತೊಂದಿತ್ತೇರಿಗೆ 10 ಜನ ಒಟ್ಟಿಗೂ ಸೇರಿದು ಒರಿಯಾಗ ಪುಣವಂತೇರಿಗೆ ಈ ಅಂಚೆ ಮಲ್ತ ನಿನ್ನ ಪುಣೋನೇ ಎಂಕುಲು ಮುಟ್ಟುಜ ನಿನ್ನ ಪುಣೋ ಕೈಕಲ ಕೊರ್ಪುಜ ಆತನಾಗ ಆಯಬಂಡೆಗೆ ತೆಲ್ತದು ಆಯಬಂಡೆಗೆ ಏರ್ನ ಪುಣ ಮಾರಾಯ ಯಾನ್ ತೈತಿ ಬಕ್ಕ ಎನ್ನ ಪುಣ ಅಂದ ಎಂಚ ಪಂಡ್ಪಾರ ನಿಕುಲು ಯಾನ್ ತೈತಿ ಬಕ್ಕ ಅವು ಎನ್ನ ಪುಣ ಅತ್ತು ಅವು ನಿಖಲ್ನ ಪುಣ ಅವು ನಿಖಿಲೆಗೆ ವಾಸನೆ ವರ್ಪಿನಿ ನಿಖಿಲ್ನ ಊರಿಗೂ ಅವು ರೋಗ ಕಣಪಿನಿ ಅಂಚಾದ ಹತ್ರ ಎನ್ನತ್ತು ಪಂಡಿಗೆ ನೆತ್ತ ತಾತ್ಪರ್ಯ ಹೆಂಚಿನಂದು ಪಂಡ ಬಂದುಲೆ ನಮ ಏಪಮುಟ ಉಲ್ಲನ ಅಪಮುಟ ನಮ್ಮ ಯಾನು ಪನ್ಪಿನ ಅಂಚಿತ್ನ ಈ ಅಹಂಕಾರದ ದೇಹ ಅತ್ತಂದಂಡ ನಮ್ಮ ಎಂಚಿನ ಮಾತ ಮಲ್ತನ ಅಂಚಿತ್ನ ಒಂಜಿ ಕಾರ್ಯ ಸಾಧನೆ ಮಲ್ತಿನ ಅಂಚಿತ್ನ ಈ ದೇಹನೇ ನಮ್ಮ ಸೈತಿಬಕ ನಮ್ಮತ್ತಂದಂಡ ನಮ್ಮ ಮಲ್ದಿನ ಅಂಚಿತ್ನ ಪಣವು ಬಂಗಾರ ಭೂಮಿ ಒಂದು ಪೂರ ನಮ್ಮನೆ ಪಂಡ್ಲೆ ಖಂಡಿತವಾದ್ಲ ಯಾನ ದಾಯಗನ್ ಪಂಡ ನಮ್ಮ ಮನುಷ್ಯ ಜಾತಿಡು ಪುಟ್ಟಿನೇರ್ಬಕ್ಕ ದಾನ ಧರ್ಮ ಇಂಚಿತ್ನ ಪೂರ ದೈವಭಕ್ತಿದ ಕೆಲಸಲೇನು ಮಲ್ತದು ನಮ್ಮ ದುಂಬುದ ಜನ್ಮಗೂ ಎಡ್ಡೆ ಪುಣ್ಯ ಪ್ರಾಪ್ತಿನ ಮಲ್ಪುಗ ಪಣಪಿನ ತೊಟ್ಟುಗು ಮಾತೆರ್ಲ ಈ ದೈವ ದೇವಸ್ಥಾನ ಅತ್ತಂದಾಂಡ ನಮ್ಮ ಕುಟುಂಬ ಸಂಸಾರನು ತೂಪಿನ ತೊಟ್ಟುಗು ನಮ್ಮ ಮಲ್ದಿನಂಚಿತ್ನ ನಮ್ಮ ಈ ಮನುಷ್ಯ ಜನ್ಮವು ಬತ್ತದು ನಮ್ಮ ಎಡ್ಡೆಪ್ಪನು ಮಲ್ಪುಗ ಪಣದು ಎನ್ನರಡ್ಡು ಪಾತಿರನ್ನು ಉಂತಾವೆ ವೇದಿಕೆಡು ಭಾಸ್ಕರನಲ್ಲಿರು ಪ್ರವೀಣನಲ್ಲಿರು ಅಂಡ ಸಮಯದ ಮಿತಿನ ತೆರೆಯೊಂದು ಅಗಲು ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಸಿದರು ಜೀವನಡು ಪ್ರತಿಯೊಂದು ವ್ಯಕ್ತಿ ಲೆಕ್ಕಲ ರಡ್ಡು ಗಟ್ಟ ಉಂಡಿಗೆ ಒಂಜಿ ಯೋಗ ಒಂಜಿ ಯೋಗ್ಯತೆ ಕೆಲವರಿಗೆ ಅನುಭವಿನ ಯೋಗ ಇತ್ತಂಡ ಯೋಗ್ಯತೆ ಒಪ್ಪುಜಿಗೆ ನನ್ನ ಕೆಲವರಿಗೆ ಯೋಗ್ಯತೆ ಇತ್ತಿನ ಯೋಗ ಒಪ್ಪುಜಿಗೆ ಅಂಡ ಯೋಗ ಬೊಕ್ಕ ಯೋಗ್ಯತೆ ರಡ್ಡುಲ ಒದಗದು ವೈದಿನಿ ರವಿಯಣ್ಣಗೆ ದಯಪಂಡ ಇತಿಹಾಸ ಪ್ರಸಿದ್ಧವಾದ ಸೋಮೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರ ಅಂಚನೆ ತಲಪಾಡಿದ ದೇವಪುರದ ದುರ್ಗಾ ಜೀರ್ಣೋದ್ಧಾರ ಒಂದು ರಡ್ಡುಲ ಅರ್ನ ಮುತಾಲಿಕೆಡು ನಡೆದು ಮನೆಯರೆ ಭಾರಿ ಸಂತೋಷ ಒಂದುಂಡು ಇನ್ನಿತ ಕಾರ್ಯಕ್ರಮದ ಗುರುಕಾರ್ಯ ವಹಿಸಿದ ಕಾರ್ಯಕ್ರಮ ಪುರ್ಲುನ ಪದಕೊತ್ತೇರು ಇತ್ತೆ 2 ಅಧ್ಯಕ್ಷೀಯ ನುಡಿ ನಮ್ಮ ತಲಪಾಡಿ ದುರ್ಗಾ ಪರಮೇಶ್ವರಿ ಪಂಡಂದನ್ನ ಈ ಮೂಜು ಗ್ರಾಮಕ್ಕೂ ತಲಪಾಡಿ ಕಿನ್ಯ ಮುಕ್ತ ಮಾಗಣ ದೇವರು ಈ ಊರ್ದ ಒರ್ಮ ಮಗನ ದೇವರು ಸ್ವಾಮಿ ಸೋಮನಾಥ ನಮಕ್ ಮಾತೆರೆಗಳ ಬಾರಿಮಲ್ಲ ಯೋಗ ಬಗ್ಗೆ ತಿಕ್ಕಿನೆಂಚಿನ ಪಂಡಂದಂಡ ಕರ್ಣ 2 ವರ್ಷ ಕರಿನ ವರ್ಷ ಸ್ವಾಮಿ ಸೋಮನಾಥಕ್ಕೆ ಬ್ರಹ್ಮರಥ ಹೊಸ ಬ್ರಹ್ಮರಥ ಬತ್ತಂಡು ಕೊರೋನಾ ಸಂದರ್ಭಡ್ಲ ಒಂಜಿ ಬ್ರಹ್ಮಕಲಶ ಬಾರಿ ಪುರ್ಲುಡಾಂಡು ಬಾರಿ ಒಂಜಿ ಐತಿಹಾಸಿಕ ಬ್ರಹ್ಮರಥೋತ್ಸವವನ್ನು ತೂಪಿನ ಭಾಗ್ಯ ನಂಗೆ ಮಾತೆರೆಗಳ ತೆಗೆದಿತ್ತು
ಐತಿಹಾಸಿಕ ದಾಯಿ ಬಣ್ಣಿ ಬಣ್ಣದಂಡ ಸೋಮನಾಥ ದೇವಸ್ಥಾನ ಬ್ರಹ್ಮರಥೋತ್ಸವ ತೂತನ ಕ್ಲೀನ್ ಏರ್ಲೆಜ್ಜರಿ ಇತ್ತೆ ಮಣ್ಣೀರ ಬ್ರಹ್ಮರಥದ ಎಲ್ಲೆಲ್ಲಿ ಜೀವನ ಅಂದು ಒಂದು ಹಾಳಾತನ ರಥದ ಚಕ್ರ ಅಂದು ಪೂರ ತೂತನಕ್ಲಿದ್ದಾರೆ ಯಾನ್ ತೂತಿಜ್ಜಿ ತೂತನಕ್ಲಿ ಬಂತೇರು ಪ್ರಾಯದಕ್ಲಿ ಎಂಕ್ಲಿ ತೂದಿತ್ತ ಅಂದು ರಾಣಿ ಹಬ್ಬಕ್ಕನ ಸಂದರ್ಭಡು ದೊಂದಿಡು ಬ್ರಹ್ಮರಥ ಹೋಯ್ತೊಂದಿತ್ತೇರಿಗೆ ಅಂತ ಅನ್ಪುಣಕ್ಕೆ ಎಂದ ಎಂಕ್ಲು ನಾನು ತೂತನಕ್ಲಿಜ್ಜಿ ಆ ಬ್ರಹ್ಮರಥೋತ್ಸವನ ತೂಪನ ಬಗ್ಗೆ ನಂಗೆ ಮಾತ್ರೆಗಳ ಕರನೇ ವರ್ಷ ಸೋಮನಾಥ ದೇವಸ್ಥಾನದ ಪಾದದ ತಿಕ್ಕ ನಂಗೆ ಅಂಚೆನೆ ಈ ವರ್ಷ ನಂಗೆ ಅಪ್ಪೆ ಉಳ್ಳಾಲ್ ದಿನ ಬ್ರಹ್ಮರಥೋತ್ಸವವನ್ನು ತೂಪನ ಹೊಸ ರಥ ತೂಪನ ವೈಭವವನ್ನು ತೂಪನ ಒಂಚಿತ್ತನ ಒಂಜಿ ಅವಕಾಶ ನಂಗೆ ಮಾತ್ರೆಗಳ ತಿಕ್ಕದು ನಾವು ನಂಗೆ ತಿಕ್ಕದ ಒಂದು ಯೋಗ ಭಾಗ್ಯ ಅಂದೇನು ತಲಪಾಡಿ ಅಪ್ಪೆನ ಜೀರ್ಣೋದ್ಧಾರ ಕೆಲಸ ಮಂಜಿ 4 ವರ್ಷ ತುಂಬ ಬ್ರಹ್ಮಕಲಶ ಜೀರ್ಣೋದ್ಧಾರ ಅನ್ನಾಗ ರಾಮಣ್ಣವರ ಏಕಲ ಆಯ್ತು ನೇತೃತ್ವ ವಹಿಸಿದ್ದಾರೆ ಒಂಜಿ ಮಿತಭಾಷಿ ಏಳು ಮಾತಂದ್ರೆ ಭಾರಿ ಸೈಲೆಂಟ್ ಅದು ಕೆಲಸ ಮಂತದ್ದು ಭಾರಿ ಪುರ್ಲುಡಿ ಜೀರ್ಣೋದ್ಧಾರ ಒಂದು ಕೆಲಸ ಮಂತ ಓದಿತ್ತೇವೆ ಭಾರಿ ಭಕ್ತಿಯರು ಸಹಕಾರ ಇತ್ತು ಆ ಸಂದರ್ಭ ಎರಡು ಒಂಜಿ ಮೆಲ್ಲ ಹೊರಗೆ ನಿಮ್ಮಲ್ತ ಬ್ರಹ್ಮಕಲಶ ಸಂದರ್ಭ ಅಧ್ಯಕ್ಷ ಅಪರ ಯಾನ್ ನೆಕ್ ಒಯ್ಕ್ಲ ಎಲ್ಲೆಲ್ಲೇ ಕಾಣಿಕೆ ಕೊರ್ದುಪ್ಪ ಅಂತಂದು ಯಾನ್ ನೆಕ್ ಭಾಗವಹಿಸತ್ತಿದ್ದಾನ್ರಿ ಯಾನ್ ಬಂದು ಯಾನ್ ನೆಟ್ ಹತ್ತು ಈರೊಂಜಿ ಅಲ್ಲಿ ಈಗ ದಾದನ ಯಾನ್ ಸೋಮನಾಥನ ನೆಟ್ ಕೆಲಸ ಬಂದು ನೆಟ್ ತಾಯಿ ಮಸ್ತ್ ಊರ್ದಾಕ್ಲು ಉಳ್ಳೇರು ಮಸ್ತ್ ಗಣ್ಯರು ಉಳ್ಳೇರು ತಾಯಿ ಹಿಂಗೆ ಕಾಂಡು ಆಂಡ ಒಂಜಿ ದೈವದ ನೆರಬಂಡೇರು ಒಂಜಿ ದಿನ ನಾನು ಕೆನ್ನಾಗ ಅಪ್ಪೆ ಅವು ಇರೇನೇ ಲೆಪ್ಪಣಿ ತೂಲೇನು ದಾದನ ಎನ್ನಡ್ದು ಎಲ್ಲೇ ಕೆಲಸ ಹೊಡಿತನು ದಾದನ ಅವು ಆ ಕೆಲಸ ದಾದನ ಏನನ್ನ ನಿಮಿತ್ತ ಅದು ಯಾನ ಸಂದರ್ಭ ಯಾನ ಅಧ್ಯಕ್ಷೆ ಭಾರಿ ವಿಜೃಂಭಣೆ ಬ್ರಹ್ಮಕಲಶ ಆ ಸಂದರ್ಭ ಆದಿತ್ತು ರಾಮಣ್ಣವರ ಐಕ್ಲ ನೇತೃತ್ವಡು ಅವು ಒಂಜಿ ದೈವ ಸಂಕಲ್ಪ ಆ ಸಂದರ್ಭ ಬಂಗಾರಣ್ಣೇರು ಒಂಜಿ ದಿನ ಮೆಲ್ಲಗೆ ಐಕ್ಲ ಸೋಮೇಶ್ವರ ಬ್ರಹ್ಮಕಲಶ ಕೈ ಬರ್ದಿತ್ತು ಅವಕಾಶ ಶಕುಂತಲಕ್ಕ ಪಡ್ಲೆಕ್ಕನೆ ಬ್ರಹ್ಮರಥ ಆತ್ ಭಾರಿ ಒಂಜಿ ಕಡಿಮೆ ಅವಧಿಡ ಆತನಿ ಎನ್ನ ಲೆಕ್ಕಡು ಮುಲ್ಪದ ರಥ ಮಾತ್ರ ರಾಜಿ ತಿಂಗಳು ಎಂಗ್ಲು 2017 ಕೊರ್ದ ಕೊರೋನಾಡ್ದು ಅದು ಬ್ರಹ್ಮಕಲಶ ಅಲ್ಪ ಬ್ರಹ್ಮಕಲಶ ಒಂದೇ ರಥೋತ್ಸವ ಅಪಜಿಂದಾಂಡು ದಯಬಣ್ಣನ ರಥೋತ್ಸವ ಇನಿ ಉಂಟ ಬ್ರಹ್ಮಕಲಶ ಅಲ್ಪ ರಥೋತ್ಸವ ಬ್ರಹ್ಮ ರಥೋತ್ಸವ ನಿಜ ತುಜ್ಜಡೆ ಅಂಚದು ಬ್ರಹ್ಮಕಲಶ ಆಯಪಕ್ಕನೆ ರಥೋತ್ಸವ ಆಡೊಂದಾಂಡು ಅಂಚೆ ನಾಡಿದಾಗ ಕೊರೋನಾ ಬತ್ತನೆ ಎಂಗ್ಲ ಬ್ರಹ್ಮಕಲಶನೇ ಉತ್ಸವನೇ ಉಂಟುಂಡು ಹಾಗೆ ಕರೆನ ವರ್ಷ ದೇವರನ ದೈಟ್ ಸೋಮನಾಥನ ದೈಟ್ ಬ್ರಹ್ಮ ರಥೋತ್ಸವ ಅಂಡು ಬ್ರಹ್ಮಕಲಶ ಮೂಲು ಅಂಚತ್ತು ಬ್ರಹ್ಮರಥ ಇತ್ತಂಡು ಹೊಸ ಬ್ರಹ್ಮರಥ ಬರೋಡಿತ್ತು ಸೊ ಆ ಅಂದೇನು ಯಾನು ಬಂಗಾರ ಬಟ್ ಏನ ದೇವರು ಆಯ್ಕೆ ಅವಕಾಶ ಕೊರುವೇರು ಕೊಂಡೇರು ಅಪ್ಪ ಖಂಡಿತ ಹೆಂಗೆ ರಾಮಣ್ಣರಾಯ ಪ್ರಸಾದ ಬರ್ತದೆ ರಥ ತಂದು ಬಂಡಿ ಕೂಡಲಿ ಹೆಂಗೆ ಖುಷಿ ಅಂಡು ಒಂದು ದೇವರು ರಾಮಣ್ಣರಾಯನೇ ನೇತೃತ್ವಾಡು ನೇನು ಕೊಡ್ತೀರಿ ದಯಬಣ್ಣ ಭಾರಿ ಪೊರ್ಲದ ಒಂಜಿ ಜೀರ್ಣೋದ್ಧಾರ ಮಲ್ತನಾರು ಅರೆಗೆ ತಿಕ್ಕೊಡ ಆ ಯೋಗ ಬಾಕಿ ಅವು ತಿಕ್ಕದನಾರಿ 5 ರೇಟ್ ಮುಲ್ತ ಅರ್ಚಕರ್ಲಂಚನೆ ಆರೊಂಜಿ ಪರಿಪೂರ್ಣ ದೇವಿ ಬಣ್ಣ ಅಣ್ಣರಿ ಆರು ಬಕ್ಕೊಂಜಿ ತೆರೆ ಮರೆ ಕಾಯ್ದಿದ್ದ ನಮ್ಮ ಕಿನ್ಯಾಗುತ್ತು ಪ್ರಭಾಕರ್ ಶೆಟ್ಟರು ಬಕ್ಕ ಮೂರ್ತ ಭಕ್ತರು ಊರ ಸೇರಿದ ಒಂಜಿ ಭಾರಿ ಪುರ್ಲದ ಬ್ರಹ್ಮರಥ ನೀನು ಸಮರ್ಪಣೆ ಮಲ್ತೊಂದುಲ್ಲೇರು ನಂಗೆ ಎಲ್ಲಂಜಿ 17ನೇ ತಾರೀಕಿಗೆ ರಥೋತ್ಸವ ತೂಪನ ಒಂಜಿ ಭಾಗ್ಯ ಉಂಡು ಅಂಚನೆ 5 ಬೊಕ್ಕ 19ನೇ ತಾರೀಕಿಗೆ ಸೋಮನಾಥ ದೇವಸ್ಥಾನದ ಜಾತ್ರೆ ಬ್ರಹ್ಮ ರಥೋತ್ಸವ ಪಂಡ ಬ್ರಹ್ಮ ಕಲಶ ರಥೋತ್ಸವ ಸುರುತ್ತ ಜಾತ್ರೆದ ಬ್ರಹ್ಮರಥೋತ್ಸವ 19 ತಾರೀಕಿಗೆ ಒಂದು ಅಪ್ಪೆನ 17ಕ್ಕೆ ಸೋಮನಾಥನ 19 ಐಕ್ಲ ನಿಕ್ಲು ಮಾತೆಲ್ಲ ಬರೋಡೊಂದು ಈ ಸಂದರ್ಭ ಪಣೊಂದು ಇಂಕ ಅವಕಾಶ ಕೊನೆಗೆ ನಿಕ್ಲಿಗೆ ಮಾತ್ರೆಗಳನ್ನ ಒಂದನೇ ಸರ್ಕೊಂಡು ನಾನು ಎರಡು ಪಾತ್ರ ಬಾರಿ ಶೋಕದ ಕಾರ್ಯ ನಿರ್ವಹಣೆ ಮಲ್ಪುನ ಮೂಲಕ ನನಗೆ ಈ ಒಂಜಿ ಧಾರ್ಮಿಕ ಸಭೆಗೆ ಜಾತೆ ಗೆಲ್ಮೇಲೆ ಕೊರ್ಲಾರೆ ಈ ಊರ್ಧಾರೆ ಅಂಚಿತ್ತನ ಸಾಂತ್ಯ ಗಡದ ಗೊತ್ತು ಸದ್ಯ ಅಡ್ಡೆರಡು ಪಿಂಚಿತ್ತನ ಶ್ವೇತ ಪುರುಷೋತ್ತಮ ಭಂಡಾರ್ಲು ವೇದಿಕೆ ಮಿತ್ತಬಹುದು ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷರಾದ ಶ್ವೇತ ರವೀಂದ್ರನಾಥ ರೈಗಲೇಡ ಶಾಲೆ ಅಂಚನೆ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪಡಬಂಡದೆ ವಿನಂತಿ ತಮಗೂ ಧನ್ಯವಾದ ಸಮರ್ಪಣೆ ಕಾರ್ಯದರ್ಶಿ ಶ್ರೀಯುತ ವಸಂತ ಹೇವಾಡಿಗ ತಲಪಾಡಿ ಧಾರ್ಮಿಕ ಸಭೆಯಲ್ಲಿ ಆಶೀರ್ವಚನವನ್ನು ನೀಡಿದಂತಹ ಉಡುಪಿಯ ಶ್ರೀ ಪೇಜಾವರ ಅದೌಕ್ಷಜ ಮಠ ಅದರ ಪರಮ ಪೂಜ್ಯ ಶ್ರೀ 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 ವಿಶ್ವಪ್ರಸನ್ನ ತೀರ್ಥ ಶ್ರೀಪಾದಂಗಳವರ ಪಾದ ಪದ್ಮಗಳಿಗೆ ಸಾಷ್ಟಾಂಗ ಪ್ರಣಾಮಗಳು. ಇಂದಿನ ಒಂದು ಧಾರ್ಮಿಕ ಸಭೆ ಕಾರ್ಯಕ್ರಮದಲ್ಲಿ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿದಂತಹ ಸೋಮೇಶ್ವರ ವ್ಯವಸ್ಥಾಪನಾ ಸಮಿತಿಯ ಸೋಮನಾಥ ದೇವಸ್ಥಾನದ ಅಧ್ಯಕ್ಷರಾದ ಶ್ರೀ ಬಿ ರವೀಂದ್ರನಾಥ್ ರೈ ಇವರಿಗೆ ನಮ್ಮ ಬ್ರಹ್ಮರಥ ನಿರ್ಮಾಣ ಸಮಿತಿಯ ಪರವಾಗಿ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಅದೇ ರೀತಿ ಈ ಒಂದು ಧಾರ್ಮಿಕ ಸಭಾ ಕಾರ್ಯಕ್ರಮದಲ್ಲಿ ಶುಭಾಶಂಸನೆಯನ್ನು ನೆರವೇರಿಸಿದಂತಹ ಕರ್ನಾಟಕ ಪ್ರಾಂತ್ಯ ವಿಶ್ವ ಹಿಂದೂ ಪರಿಷತ್ ಇದರ ಕಾರ್ಯಾಧ್ಯಕ್ಷರಾದ ಪ್ರೊಫೆಸರ್ ಎಂ ಬಿ ಪುರಾಣಿಕ್ ಇವರಿಗೆ ನಮ್ಮ ಬ್ರಹ್ಮರಥ ಸಮಿತಿಯ ಪರವಾಗಿ ಕೃತಜ್ಞತೆಗಳು. ಅದೇ ರೀತಿ ಇಂದಿನ ಒಂದು ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದು
ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರಾದಂಥ ಶ್ರೀಮತಿ ಶಕುಂತಳಾ ಟಿ ಶೆಟ್ಟಿ ಅವರು ಉಪಸ್ಥಿತರಿದ್ದಾರೆ. ಅವರಿಗೆ ಕೂಡ ನಮ್ಮ ಬ್ರಹ್ಮರಥ ನಿರ್ಮಾಣ ಸಮಿತಿಯಿಂದ ಧನ್ಯವಾದಗಳು. ಅದೇ ರೀತಿ ಬಾರ್ಕೂರು ಕಚ್ಚೂರು ಶ್ರೀ ನಾಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರಾದ ಶ್ರೀ ಸುರೇಶ್ ಭಂಡಾರಿ ಕಡಂದರೆ ಇವರು ಕೂಡ ಈ ಒಂದು ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಿದ್ದಾರೆ. ಶ್ರೀಧರಿಗೆ ನಮ್ಮ ಬ್ರಹ್ಮರಥ ನಿರ್ಮಾಣ ಸಮಿತಿಯಿಂದ ಧನ್ಯವಾದಗಳು. ಅದೇ ರೀತಿ ಮುಂಬಯಿಯ ಖ್ಯಾತ ಉದ್ಯಮಿಯಾಗಿದ್ದು ಹೊಸವಾಗಿರುವಂತಹ ಶ್ರೀ ಭಾಸ್ಕರ ಶೆಟ್ಟಿ ಹೊಸಮನೆ ನಾರ್ಲ ಇವರಿಗೆ ಕೂಡ ಬ್ರಹ್ಮರಥ ನಿರ್ಮಾಣ ಸಮಿತಿಯ ವತಿಯಿಂದ ನಮನಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಈ ಒಂದು ಕಾರ್ಯಕ್ರಮದಲ್ಲಿ ತಲಪಾಡಿ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ಆಡಳಿತಾಧಿಕಾರಿಯಾಗಿರುವಂತಹ ಶ್ರೀ ಪ್ರವೀಣ್ ಕೆ ಅವರು ಕೂಡ ಉಪಸ್ಥಿತಿದ್ದಾರೆ. ಶ್ರೀಧರಿಗೆ ಬ್ರಹ್ಮರಥ ನಿರ್ಮಾಣ ಸಮಿತಿಯ ವತಿಯಿಂದ ಕೃತಜ್ಞತೆಗಳನ್ನು ಸಲ್ಲಿಸ್ತೇನೆ. ವಂದನೆಗಳು. ನಮಸ್ಕಾರ. ಶ್ರೀ ವಸಂತಿ ವಡಿಗೆ ಕಾಮಿರಿಗೆ